एकदन्तं महाकायं तप्तकाञ्चनसन्निभं लम्बोदरं विशालाक्षं वन्देऽहं गणनायकम् वन्देऽहं गणनायकम्। सुरत पूजनिक संदावे गणपा स्मरण कोर्दु तो जाल स्वरूपा जनन मरण संसारोदतापा दूर मल्तुदु निनने तुपिन्याप आने मोनेद ज्ञानद मूर्ति आने मोनेद ज्ञानद मूर्ति आने मोनेद ज्ञानद मूर्ति ज्ञान भक्ति कुरला गणपति ज्ञान भक्ति कुरला गणपति आने मोनेद ज्ञानद मूर्ति आने मोनेद ज्ञानद मूर्ति। पाशांकुश पतराई कैटी आ आ आ पाशांकुश पतराई कैटी केसरी कुंकुमा गंधलुनेट पाशांकुश पतराई कैटी केसरी कुंकुमा गंधलुनेट मूषिक वाहन भस्म फणेट मूषिक वाहन भस्म फणेट राशि पापोल पोपो निन्न दयेट निन्न दयेट आने मोनेद ज्ञानद मूर्ति आने मोनेद ज्ञानद मूर्ति ज्ञान भक्ति कुरला गणपति आने मोनेद आने मोनेद आने मोनेद ज्ञानद मूर्ति। ಆತ್ಮೀಯ ಕಲಾಭಿಮಾನಿ ಬಂಧುಲೆ, ಸೌಹಾರ್ದ ಯುವಕ ಮಂಡಲ ನೆಹರು ನಗರ ಸೋಮೇಶ್ವರದ 14ನೇ ವರ್ಷದ ವಾರ್ಷಿಕೋತ್ಸವದ ಶುಭ ಸಂದರ್ಭಡು 10:45 ಗಂಟೆ ಆಂಡಲ ಭಾರಿ ನಿರೀಕ್ಷೆಡು ಭಾರಿ ಒಂಜಿ ಪ್ರೀತಿಡು ಕುಲ್ನಂಚಿನ ಸೋಮೇಶ್ವರದ ಸಜ್ಜನ ಬಂಧುಲೆಗೆ ಎಂಕಲ್ನ ತಂಡದ ಪರವಾದ ಅತ್ಯಂತ ಪ್ರೀತಿಡು ಸ್ವಾಗತ ಮಲ್ತೊಂದು ಬಂಧುಲೆ. ಭಾರಿ ತಂಪುದ ವಾತಾವರಣ, ಒಂಜಿ ಪುಡೆಟೆ ಚಳಿ, ಮೈಂದು ಬೂರ್ನಂಚಿನ ಸಮಯ, ವಾತಾವರಣಡು ತಂಪು ಇಲ್ಲಲ್ದವಲೈ ನಂಗೆ ತಂಪು ಬೋಡು ಇಲ್ಲಲ್ದೊಲೈ ತಂಪು ಬೋಡುಂದಾಂಡ ಒಂಜಿ ಎ ಸಿ ಪಾಡೋಡು ತಿನ್ಪು ನಾವು ತಂಪು ಬೋಡುಂದಾಂಡ ಒಂಜಿ ಫ್ರಿಜ್ ಇದೆ ನೋಡು. ಸಾಮಾನ್ಯವಾದ ನಮ್ಮ ಫ್ರಿಜ್ ತರಕಾರಿ ಫ್ರೂಟ್ಸು ಪೇರು ಹಾಳ ಒಂದು ಲೆಕ್ಕ ಅತ್ತಂದಾಂಡ ಕೆತ್ತಿಯ ಬಂಗುಡೆನ ಇಂಚಿನದಾಯ್ತಾಂಡ್ಲ ಒಂಜಿ ದೀಪುಣ ಉದ್ದೇಶಡು ನಮ್ಮ ಮಾತಿರ್ಲ ಒಂಜಿ ಫ್ರಿಜ್ ಇದೆ ತಂದು ಇಲ್ಲ ಬತ್ತನಕ್ಲೆಗೆ ಒಂಜಿ ಕೋಲ್ಡ್ ಪುರ ಕೊರ್ಪುಣಂಚಿನ ಕ್ರಮ. ಅಣ್ಣ ನಮ್ಮ ಫ್ರಿಜ್ ಪುಣದಿಯರ್ಲ ಪುಣು ಪಣ್ಪುಣಾಡೆ ಮುಟ್ಟದ ಒಂಜಿ ಕಾಲಗ ಬತ್ತ ತಂದು ಬೇಜಾರದ ಸಂಗತಿ. ತನ್ನ ಬಾಲ್ಯವನ್ನು ಎಡ್ಡೆ ರೀತಿಡು ಉಪಯೋಗ ಮಲ್ತದೆ. ಬುಕ್ಗೆ ಫೇಸ್ ಮಲ್ಪುಣ ಪ್ರಾಯಡು ಕಂಡ ಬಟ್ಟೆ ಫೇಸ್ಬುಕ್ ಇಪ್ಪಂದೆ ಆಯ್ನಾತ ಅಪ್ಪೆಮ್ಮನ ಲೋಡ್ ಡೌನ್ ಮಲ್ಪುಣ ಬುಡ್ದು ಡೌನ್ಲೋಡೇ ಜಾಸ್ತಿ ಮಲ್ಪಂದೆ ಸೆಟಪ್ ಆಪುಣ ಪ್ರಯೋಡ ಅಪ್ಸೆಟ್ ಆವಂದೆ ಎಡ್ಡೆ ರೀತಿಡು ನಮ್ಮ ಒಂಜಿ ಜೀವನ ನಡಪುಡು ನಾಡ ಇನಿ ನಂಕೊಂಜಿ ಎಡ್ಡೆ ನ್ಯೂಸ್ ಕೇಳು ಪರಿಸ್ಥಿತಿ ನಮ್ಮ ಇಜ್ಜ ಅಪಗ ದಾಯ ಇಂಚಪುರ ಒಂದುಂಡು ಮಾತಾ ಇಲ್ಲಲ್ದ ಅಪ್ಪ ಅಮ್ಮ ಕೊಂಜಿ ಆತಂಕ ಉಂಡು ದಾಯ ಇಂಚ ಆಪುಂಡಪ್ಪ ದಾಯ ಜೋಕುಲು ಸಾಧಿತ ತೊಂದುಲ್ಲೇರು ಇನಿ ಒಂಜಿ ಕ್ರೈಮ್ ಸ್ಟೋರಿ ಮೊರಡಿಂಜಿ ಹುಡುಗಿ ಏಪಲ ಕ್ರೈಮ್ ಸ್ಟೋರಿ ತೂಪುಣೆ ತೂದು ರಾತ್ರಿ ಜೆತ್ತಿತ್ತೇರು ಲಕ್ಕಿಯೇ ಸೀದಾ ಸುರುಕು ಅಪ್ಪೆ ಗೊಂಜಿ ಪೆಟ್ಟು ಬಾಡಿಯೇ ಮಡುಟ್ಟು ಐಡ್ದು ಬಕ್ಕ ಅಮ್ಮೆರೆ ಗೊಂಜಿ ಬಾಡಿಯೇ ಐಡ್ದು ಬಕ್ಕ ಫಲಿಕ್ ಗೊಂಜಿ ಪೆಟ್ಟು ಬಾಡಿಯೇ ತಂಗಡಿ ಗೊಂಜಿ ಪೆಟ್ಟು ಬಾಡಿಯೇ ಒಂಜಿ ಅಪ್ಪೆ ಮೊಬೈಲ್ ಕೊರ್ಪೂಜಿ ಬಂಡದು ಈ ದಾನೆ ಮಲ್ಪ ಅದು ಮೊಬೈಲ್ ಕೊರ್ಪೂಜಿಂದ ಬಲ್ಪುಗಳಕ್ಕದ ಬೇಲೆಗೆ ಬೋತೇರು ಇಲ್ಲಲ್ಲ ಮಗೆ ಉಳ್ಳೆ ಬಯ್ಯಾಡ ಬರ್ಪುಣೆக்கு ತುಂಬ ಇಲ್ಲ ಇಲ್ಲದ ಉಳಾಯಿನ ಎಂಚ ಪೊಡಿ ಮಲ್ತದೆ ಬಂಡ ಇಂಟೀರಿಯರ್ ಬೇತೇನೆ ಮಲ್ಪಡಾತೆ ಆನ ಮನೆ ಪೊಡಿ ಮಲ್ತದೆ ಅವೇ ಬಾಲೆನು ಅಪ್ಪೆ ಎಲ್ಲಿ ಅಪ್ಪುಣಗ ಲಾಲಿ ಲಾಲಿ ಸುಕುಮಾರ ಲಾಲಿ ಮುದ್ದು ಬಂಗಾರ ಅಮ್ಮನ ಬಾಳಿನ ನೆಮ್ಮದಿಗೆ ಕಂದ ನೀನೆ ಆಧಾರ ಅಂದು ಎಸ್ ಸತ್ತಿ ತೂಗುದಿಪ್ಪೆರ ಅಪಗಂದು ಪೂರ ನಮ್ಮ ಸಮಾಜೋಡ ಅಂಚಿಂಚಿ ದಾಯಗ ಆವೊಂದುಂಡು ಪಂಡ ನಮಗೆರೆ ಪುಣಿ ದೇವೇರು ಮಲ್ಪುಣಿ ಕೆಲವು ದೇವೇರು ಭಂಗ ಕೊರ್ಪುಣಿ ದೇವೇರು ಭಂಗ ಕೊರ್ಪುಣಿ ಹೋಟೆಲ್ಗೆ ಪೋದು ಎನ್ಮ ಪ್ಲೇಟ್ ಪೋಡಿ ತಿಂದುದು ಮಣದಾನಿ ಬಂಜಿ ಎರ್ಕಂಡ ಪಾಶಾಂಕುಶ ಪತ್ತದಾಯಿ ಕೈಟ್ ಕೇಸರಿ ಕುಂಕುಮ ಗಂದೊಲು ಮೇಯ್ಟ್ ಎನ್ನ ಬಂಜಿದಾಯ ಗಣಪತಿ ಈ ನಮನೆ ಟೈಟ್ ಅಂದ್ ಪಂಡ ದೇವೇರದಲ್ಲ ಪಂಪುಡು ಗಾಳಿ ಬಾಡ್ದೇರ ದುಮ್ಮುಣ ನಿಪ್ಪು ಕೆರೆಂಗದ ಪೋಡಿ ತಿನ್ನಾಗ ಜಾಗ್ರತೆ ಅಂತ ಇನಿ ನಮ್ಮ ಇಲ್ಲದಲ್ಲ ಸಮಸ್ಯೆ ಅಂದಂಡ ನಮ್ಮ ಪೋತು ಜ್ಯೋತಿಷ್ಯರನ್ನ ಕೈ ತಲಗೇನ್ ಬಾ ಅಗ್ಲ ಬಣ್ಪೇರು ನಿಖಲಗೆ ನಾಗದೋಷ ಉಂಡು ನಿಖಲ ಕುಟುಂಬದ ಭೂತ ಸರಿಜ್ಜಿ ಅದನ್ನ ನಿಖಲ ಜಾಗೆಡೊಂಜಿ ನಾಗಬೀದಿ ಉಂಡು ಇಂಚಿನ ಪೂರ ದೋಷಲೇನು ಬಣ್ಪೇರು ಐಕೆ ನಮ್ಮ ಬೋಡಾಯಿನ ಸೇವೆಲ ಮಲ್ಪಾಬ ಆಂಡ ನಮ್ಮ ಇಲ್ಲಲೇ ಒಂಜಿ ದೋಷ ಬತ್ತಕೊಳ್ಳುದುಂಡು ಮಣ್ಪುಣವು ನಂಗೆ ಏರೆಗ್ಲ ಗೊತ್ತಿಜ್ಜಿ ಅಂದೆ ಕಡೆಗೆ ನಮ್ಮ ಜವನಾಟಿಕೆಡು ಮಾಸ್ಟರ್ ಪೀಸ್ ಆವಡಾಯನಂಚಿನ ನಮ್ಮ ಜವನ ಜೋಕುಲು ಪೀಸ್ ಪೀಸ್ ಆದ ಪಿರಿಚಿದೊಲೈಗಳು ನಂಚಿನ ಪರಿಸ್ಥಿತಿ ನಮ್ಮ ಕಣ್ಣ ಎದುರು ತೋಜೊಂದು. ಕಲಿತುಕೊಳ್ಳುವುದಕ್ಕಾಗಿ ಮನೆಯಲ್ಲಿರುವ ತಂತ್ರಜ್ಞಾನವನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸ್ತಾ ಇದ್ದೇವೆ. ಜೋಕುಲಿಗೆ ಸಂಸ್ಕಾರ ಕಲ್ಪಾವಡು ಸಂಸ್ಕಾರ ಕಲ್ಪಾವಡು ನಮ್ಮ ಮಾತಿರಲ್ಲ ಪಾತಿರೊಂದುಲ್ಲ ದೇವ ಭಾಷಣ ಎಲ್ಲ ಮಲ್ತೊಂದುಲ್ಲ ದೇವರ ದಯ ಟಪಕ ಸಂಸ್ಕಾರ ಒಲ್ಪಾಡ್ದು ದುಂಬೋಯ್ತು ಶಾಲೆಗೆ ಸೇರಿಸಂಡ ಸಂಸ್ಕಾರ ಬರ್ಪಣೊಂದು 19 20 ಇಸ್ವಿಡು ನಂಗೆ ಸಂಸ್ಕಾರ ಗೊತ್ತಾಂಡ ಇಂಚಿನ ಅಂದು ದಯಪಂಡ ಶಾಲೆ ಬಂದಾಂಡ 10ನೇ ದಕ್ಲೆ ಚುಕ್ಕೆ ಮಾತ್ರ ಪಾಡಿಯರು ಪಾಸ್ ಆಯರೆ ಸೆಕೆಂಡ್ PUC ಧರ್ಮಗೂ ಪಾಸ್ ಆದ ಮಿತ್ತು ಪೋಂಡು ಪೋ ದಾಲೈ ಇತ್ತೆ 4ನೇ ಕ್ಲಾಸ್ ಬಂಡ ನಿಜವಾದ 2ನೇ ಕ್ಲಾಸ್ ಕೊರೋನಾ ಅದು ಶಾಲೆ ಶುರುವಾಣಗ ನಾರಾಯಣ ಬಣ್ಪುಣಂಚಿನ ಅಮ್ಮೆರ್ನ ಪುದರ್ನ ಜೋಕುಲು ಪೂರ ಬರೇನೆ ನರಿ ಅಣ್ಣಂದಿ ಪಂಡ ಪೂರ ಮರತು ಓದಿತ್ತು. ಒಂದು ಬೆಕ್ಕಿಗೆ ಒಂದು ತಲೆ, ಎರಡು ಬೆಕ್ಕಿಗೆ ಎರಡು ತಲೆ, ಮೂರು ಬೆಕ್ಕಿಗೆ ಮೂರು ತಲೆ. ಇದಕ್ಕೆ ಸರಿಯಾಗಿ ಹೇಳು, 1ನೇ ಕ್ಲಾಸ್ ಟೀಚರಿಗೆ ಎಷ್ಟು ತಲೆ? ಒಂದು ತಲೆ. 2ನೇ ಕ್ಲಾಸ್ ಟೀಚರಿಗೆ ಎರಡು ತಲೆ, 3ನೇ ಕ್ಲಾಸ್ ಟೀಚರಿಗೆ ಮೂರು ತಲೆ, 10ನೇ ಕ್ಲಾಸ್ ಟೀಚರ್ ಕೈಯಲ್ಲಿ ಕಟ್ತಾಳೆ. ಪಂಡ ಪಬ್ಲಿಕ್ ಪರೀಕ್ಷೆ ಅಂತ ಪೂರ ಉಂಟು ನಮ್ಮ ಲಕ್ಷ ಗಟ್ಲದ ಪವನ್ ಗಟ್ಲದ ನೆಕ್ಲೆಸ್ ಪೂರ ಜ್ಯುವೆಲರ್ಸ್ದ ಉಲಾಯಿ 4 ತಿಂಗಳು ಧೂಳು ಬತ್ತದ ಗುರ್ನು ಬ್ಯೂಟಿ ಪಾರ್ಲರ್ಗೆ ಹೋಯ್ತನ ಬೀಗಣ್ಣು ಪಿಕ್ಕಾಸಿಡು ಧರ್ತದೆ ತೆರೆ ಕೆಲವು ಗಡ್ಡ ಬರ್ರ ಶುರುವಾಣ. ಕಾಂಜೀವರಂ ಸೀರೆಲ್ಲ ಯಾಮರಾಜ್ ಬಣ್ಣಿಯಾನು ಕಾಮರಾಜ್ ಬಣ್ಣಿಯಾನು ಇಂಚಿನ ಪೂರ ಪೂರ ಉಲಾಯಿಕೊಳ್ಳುಂಡು 10 ರೂಪಾಯಿದ ಮಾಸ್ಕ್ ಬತ್ತು ಇದು ಉರುಗುಲುಂಡು. ಸೋಮೇಶ್ವರಗೂ ಪೋದು ಬಣ್ಣಗ ಪೊಟ್ಟು ತಾರ ಒಳ್ಳಗೋದು ಬಲ್ಲೆಕ್ಕ ಸರೋಜಿನಿ ದಿಕ್ಕಿಯಲ್ಲ ಜಲಜಕ್ಕ ದಿಕ್ಕಿಯರ ಶ್ರೀಧರಣ್ಯ ದಿಕ್ಕಿಯರ ಏರು ದಿಕ್ಕಿಯರ ಏರಿಗು ಒಂತೆ ನನವರಿಯನ ಬೈಕ್ ಅಪ್ಪ ಅಮ್ಮ ಸುಳ್ಳು ಬಂಡದು ಪಿರಾವಡೆ ಪೋಪು ನಕ್ಲೆಗ್ಲ ಒಂತೆ ಸಾಲದ ಎತ್ತು ನಕ್ಲೆಗ್ಲ ಉಪಕಾರ ಅಕ್ಲು ಪೊರ್ಲೂಡೆ ದಿಕ್ಕಿಯರು ದೇವರದೇ ಸಾಲ ಕೇಂದ್ರದಲ್ಲ ಮಂಡೆ ಚೆಜ್ಜಿ ಮಾಸ್ಕ್ ಜಾರದ ಆಕ್ಷಿ ಮಲ್ತನ ರಪ ಕಾಯನೆ ಪೋಪು ಪಲ್ಟಿ ಅಡೆಮುಟ್ಟದ ಪರಿಸ್ಥಿತಿ ನರಮಣ್ಯಾಗ ಬತ್ತು. 18 ಲಕ್ಷ ಕೋಟಿ ಜೀವರಾಶಿಲೆಗೆ ದೇವರೇ ವಾ ವೈರಸ್ದ ಸಮಸ್ಯೆ ಕೊರಂದೆ ನರಮಣ್ಯಗೆ ಮಾತ್ರ ವೈರಸ್ದ ಸಮಸ್ಯೆ ಕೊರದು ಕಲ್ಪ ಇರ್ನಂಗೆ ಶಾಲೆಗಳ ಜೀವನಗಳ ಪುನಃ ವ್ಯತ್ಯಾಸ. ಶಾಲೆಡು ಸುರುಟು ಪಾಠ ಮಲ್ಪೇರು ಬಕ್ಕ ಪರೀಕ್ಷೆ ಮಲ್ಪೇರು ಜೀವನಡು ಸುರುಟು ಪರೀಕ್ಷೆ ಕೊರದು ನಂಗೆ ಕೊಂಚ ಪಾಠ ಕಲ್ಪುಲ ಅಂದ್ ಬಂಡಿ ಕಲ್ತಂದ ಕಲ್ಪುಲ ಇಜ್ಜಿಂದಂಡ ಆ ಪೂಜಿ ನಿನ್ನ ಪೂರ ಉಳಾಯಿಗುಳ್ಳ ಬೆಲಕ್ ದುಂಬ ಪೂರ ಡಾಕ್ಟರ್ನಾಗ ಆಯ್ತಾರೆ ರೆಸ್ಟ್ ಕೊಂಡದ ಐದಾಲ್ ಮಣಿ ದುಕ ಬಾಯ ಆಮಲ್ ಮಗ ನಾಲಾಯಿ ಬಿದಾಯಿ ಪಾಡ್ದುಕ ಕಣ್ಣು ತುಕ ಪಿದಾಯಿ ಪೂರ ಸರಿ ಪೋಪುಂಡ ಮಗ ಪಿದಾಯಿ ಸರಿ ನಿಕ್ಲ ಎಲ್ಲ ಒಟ್ಟಿಗೆ ಹೋಗ್ಪುಂಡು ನಾವು ಪ್ಲಂಬಿಂಗ್ ಆತಂಡ ಅವಳು ನಿನ್ನ ಮಾತ್ರ ಬಣ್ಣ ಪೋಪುಂಡ ಸರಿ ಪಲ್ಸು ದೂದು ಮರದು ಕೊರಂತೀರಿ ಪಲ್ಸು ದೂದು ಇತ್ತೆಲ್ಲ ಕೆಲವು ದಕ್ಲು ಪಲ್ಸು ದೂದು ಕೊರ್ಪೇರು ಕೆಲವು ದಕ್ಲು ಪರ್ಸು ದೂದು ಕೊರ್ಪು. ಮೊರಣಿಯವರೇನ ಶ್ವಾಸಕೋಶ ಎಕ್ಕಾಳೆ ಲಕ್ಷ ಗಟ್ಟಲೆ ಖರ್ಚಾಣಲ್ಲ ಶ್ವಾಸಕೋಶ ಎಕ್ಕಾಳೆ ಹೋಗು ಲಾಸ್ಟ್ಗೆ ವಿದೇಶಕ್ಕೆ ಕಡಪುಡ್ದು ಎಕ್ಸ್ರೇ ಹಾಕಲು ತೂದು ಬಂಡೇರಿಗೆ ಒಂದು ಶ್ವಾಸಕೋಶ ಎಕ್ಕಾಳೆ ಹತ್ತು ಒಂದು ಎಕ್ಸ್ರೇ ಮಿಷಿನ್ ಎಕ್ಕಾಳೆ ಉಂಟು. ಅಂಚಾದ ನಮ್ಮ ಆತೆಟ್ ಒಂಜಿ ಸ್ಟೆಥೋಸ್ಕೋಪ್ ಇಡ್ಲ ಥರ್ಮೋಮೀಟರ್ಲ ಮುಗಿಯೊಂದಿತ್ತಿನ ಟೆಸ್ಟ್ 19ನೇ ಇಸವಿಡ್ ಎಂಕ್ಲ ತಂತ್ರಜ್ಞಾನಡು ಮಿತ್ತು ಪೋಯಿನ ಕದಾನ್ನ ದೇವರ್ಲ ಒಂಜಿ ಸ್ಟೆಪ್ ಮಿತ್ತು ಪೋಯರು ಮೂಂಕುಗು ತಳ್ಳ್ಯಾರ ಶುರು ಮಾಡ್ತಾರೆ. ನನಲ ನಮ್ಮ ಪಾಠ ಕಲ್ತ ಜಾಂದಾಂಡ ಅದು ಒಮಿಕ್ರಾನ್ ತಳಿ, ಅದು ಈಗ ಹೊಸ ರೀತಿಯಲ್ಲಿ ಬಂದಿದೆ, ಅದು ಇಲ್ಲಿ ಮೂಗಿನ ಹತ್ರ ಮತ್ತು ಗಂಟಲಿನಲ್ಲಿ ಟೆಸ್ಟಿಗೆ ಸಿಗುವುದಿಲ್ಲ. ಆಹಾರ ತಿಂದಾದ ಮೇಲೆ ಜೀರ್ಣ ಆದ ಮೇಲೆ ಅಲ್ಲಿಯ ಸ್ಯಾಂಪಲ್ ಬೇಕು ಒಂದು ದಾಳ ತಜ್ಞರು ವರದಿ ಕೊರಿಯರು PVC ಪೈಪ್ಗೂ ಪರ್ತಿ ಕಟ್ಟೊಂದು ಇಲ್ಲಾಡೆ ದುಮ್ಮುಣಾನಿ ಕರೆಕ್ಟ್ ಟೈಸನ್ ಕೋರಿದಿನ್ನಾಗ ಸ್ಯಾಂಪಲ್ ಅಜ್ಜಿ ಮಾಡತ್ತೆ. ಅಕಲೊಂಜಿ ಮೂಜಿ ಇಂಚು ತಳ್ಳುಳಿ ಐಡ್ದ ಹೆಚ್ಚ ಓಡೆ ತಳ್ಳು ತುಲೆ ಎಂಚಿನ ಪರಿಸ್ಥಿತಿ ಬತ್ತನ ತನಕ ಐಕ್ಯ ದೇವರು 18 ಲಕ್ಷ ಕೋಟಿ ಜೀವರಾಶಿಲೆಗೆ ಒಂಜೇ ಸಾಕೊರ್ನೆ ಎಂಜಿನ ಸಂತಾನೋತ್ಪತ್ತಿ ಮಾತ್ರ ಬೇತ ಉದ್ದೇಶ ಇಜ್ಜೈಕ್ ಆಹಾರ ನಿದ್ರಾ ಭಯ ಮೈಥುನ 4 ವಿಷಯಕ್ಕೆ ಮಾತ್ರ ಲಡಾಯಿ ಮಲ್ಪುಣೆವು. ಬಂಜಿಗೆ ಬಾಡ್ಜಿನ ಬೊಬ್ಬೆ ಬಾಡ್ಬಾ, ನಿದ್ರೆ ಮಲ್ತಿಜಿನ ಬೊಬ್ಬೆ ಬಾಡ್ಬಾ, ನಿದ್ರೆಗೆ ತೊಂದರೆ ಅಂಡ ಬೊಬ್ಬೆ ಪಾಡ್ಬಾ, ಪೋಡಿಗೆ ಅಂಡ ಬೊಬ್ಬೆ ಪಾಡ್ಬಾ, ಸಂತಾನೋತ್ಪತ್ತಿಗೆ ತೊಂದರೆ ಅಂಡ ಬೊಬ್ಬೆ ಪಾಡ್ಬಾ. ಅಣ್ಣ ನರಮಾನ್ಯಗೆ ರಡ್ಡು ಸಾಕೋರಿಯೇ ಸಂತಾನೋತ್ಪತ್ತಿ ದೊಟ್ಟುಗು ಒಂಜಿ ಸಂಸ್ಕಾರ ಕಲ್ಪಣಂಚಿನ ಬೇಲೆ ಮಲ್ತಂದಾಂಡ ಮಾತ್ರ ಈ ನರಮಾಣಿ ಇಜ್ಜಿಂದಾಂಡ ನಿಕ್ ಐಕ್ಲ ನಿಕ್ಲ ವ್ಯತ್ಯಾಸ ಇಜ್ಜಿ. ಅವಾಗ ಎಂಕ್ಲ ಇಲ್ಲ ನೀನು ಈತ ಸಮಸ್ಯೆಲು ಕೆಲವು ಒತ್ತಡ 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 ಎಂಕ್ಲ ಬಾಲ್ಯ ಅಡಿಪುಣಗ ವಾಮಂಡೆ ವೆಚ್ಚಾಣಲ ಎಂಕ್ಲ ಅಂಪೆ ಕೊರ್ತೇರ ಆಜಿ ವರ್ಷ ಮುಟ್ಟ ತೋಟಗು ಕಂಡೋಗು ಪೆತ್ತ ದೇರೊಂದು ಬರಿಯರೆ ಗೋಂಕು ನುಮಲ್ಪೆರೆ ಬೀಜದ ಪೆರೆ ಈತಕ್ಕೆ ಮಾತ್ರ ನಮ್ಮನ್ಲೆ ತಂದು ಬಂದಿತ್ತನೆ ತಂದೆ ನಮ್ಮ ಅಪ್ಪಮ್ಮನ ಸರಂಗು ಬತ್ತೊಂದು ಸೀದಾ ಪೋದು ಆಜಿ ವರ್ಷ ಮುಟ್ಟ ನಕ್ಕುರು ಬಂಡ ಇಂಚಿನ ನರ್ತೆ ಬಂಡ ಇಂಚಿನ ಚೇರಂಟೆ ಬಂಡ ಇಂಚಿನ ಪಾಂತೆ ಬಂಡ ಇಂಚಿನ ಅಂತ ಪೂರ ಗೊತ್ತಿತ್ತು. ಇನಿ ಮೂಜರೆ ವರ್ಷದ ಬೊಕ್ಕನೆ ಜೋಕುಳು ಇಲ್ಲ ಇಪ್ಪುಣ ಅಪರಾಧ ಬೊಕ್ಕಲ ಹಿಡ್ದಲ್ಲ ಮಿತ್ತು ಬೋತು ನಿತ್ತ ಪುಟ್ಟಿ ಬೆಟ್ಟಕ್ಕೆ ಫಸ್ಟ್ಗೆ ಬಾಳೆನ ಮೀಪಾವಣೆ ಬೊಕ್ಕ ಪೋತು ಸೀಟು ಬುಕ್ ಮಾಡ್ಬಿಟ್ಟೆ ಶುರುವಾತು ದಪಂಡ ಬೊಕ್ಕ ಸೀಟು ತಿಕ್ಕಂದ ಎಟ್ಟೆ ಸಾಲೆ ಅವು ಮೂಜರೆ ವರ್ಷದ ಐತಿ ದಪ್ಪದ ಬೂಕ ಅಟ್ಟಿ ಬಾಡ್ನಿ ಇನಿ 100 ರೂಪಾಯಿಗೆ 25 ಬಂಗುಡೆ ದಿಕ್ಕದಂడి ಬಂಗುಡೆ ಮೂರ್ದು ಬಣ್ಣಕ ರಡ್ಡು ಪುಟ ಬರಲ್ಲ ಫುಲ್ಲು ಬಂಗುಡದ ಪೊಡಸ ಐತೆ ಬಾಕಿ ಅರ್ಧ ಮೂರ್ದು ಬತ್ತು ತುಯ್ಯರು ರಡ್ಡು ಪುಟ ಆತನ ಇತ್ತೆ ಅರೆಪ್ಪು ಕಡೆದು ಬರ್ಪೆ ಪೀರ ರಡ್ಡು ಪುಟ ಬರಲ್ಲ ಬೊಗ್ಗಿಗೆ ನುಪ್ಪು ಬಾಡ್ದು ಬರ್ಪುಣಿಗೆ ತುಂಬ ಮಗ್ಗಿ ಬರಲ್ಲ. ಮೂಜರೆ ಆಜೆ ವರ್ಷ ಮುಟ್ಟ ಅಪ್ಪಮ್ಮನ ಸರಂಗ ಬತ್ತದ ಪ್ರಕೃತಿ ಮಲ್ಲಾಪಣಂಚಿನ ಜೋಕ್ಲೆಗೆ ಮೂಜರೆ ವರ್ಷೋಡೆ ಒತ್ತಡ ಕೊರ್ದು ಕೈಟೊಂಜಿ ಮೊಬೈಲ್ ಕೊರ್ದು ಒತ್ತಡ ಬಂಡ ಜನಮ ಇನಿ ಅಪ್ಪ ಮಗ ಅವೇ ಒತ್ತಡ ಒಂದು ಮಗಲು ಓಲುಲ್ಲ ಗೊತ್ತಿಜ್ಜಿ ಬೆಂಗಳೂರು ಉಳ್ಳಂದು ಗೆರೆತ್ತನೆ ಡೆಲ್ಲಿಗೆ ಬೋದಿತ್ತಲ್ಲ ಗೊತ್ತಿಜ್ಜಿ ಇತ್ತ ತುನಗ ಓಲ್ಲಲ್ಲ ಮಗಳು ಮಗಳು ಫ್ರಿಜ್ ಇಡುಲ್ಲ ಎಂಚಿತನ ಪರಿಸ್ಥಿತಿ ಒಂದು ನಮ್ಮ ಇಲ್ಲ. ಕಲಿತುಕೊಳ್ಳುವುದಕ್ಕಾಗಿ ಮನೆಯಲ್ಲಿರುವ ತಂತ್ರಜ್ಞಾನವನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸ್ತಾ ಇದ್ದೇವೆ. ನೆಕ್ಕೆ ದೇವರ ದಾಯ್ತಾನ ಪೆರ್ಲಾಪುಜಿ ಮುರಡಂಜಿ ಇಲ್ಲಲ್ಲ ಏತು ಸಂಸಾರ ಆಳ ಒಂದುಂಡು ಏತು ಇಲ್ಲಲ್ಲ ಐತ ದುರುಪಯೋಗಡ್ದವರ ಮೊಬೈಲ್ ಬಡ್ಚಿಂದ ಏನು ಬಂಡ್ಪುಣೆತ್ತು ದುರುಪಯೋಗಡ್ದವರ ಐಕೆ ಏತು ಅಡಿಕ್ಟ್ ಆತ ಬಂಡ ನಮ್ಮ ಇದೇ ಅಕಲು ಅಕಲ ಅನುಭವನೇ ಬೇತಿತ್ತು. ನಮ್ಮ ಇದೇ ಅಕಲೊಂಜಿ ಬೊಂಡ ತೂದು ಕರೆಕ್ಟ್ ಇಂಚ ಕುಟ್ಟುದು ಪಣಂತೆ ನೆಟ್ ಏತು ನೀರುಂಡು ಏತು ಬಾವೆ ಉಂಡು. ಇತ್ತೆ ಅಗ್ರಿಕಲ್ಚರ್ BSc ಅಂಡ್ಲ ಜೋಕ್ಲಿಗೆ ತಾರಾಯಿ ಬೊಂಡ ತೂದು ಪಂಡ್ರ ಅಕಲ್ ಗೂಗಲ್ ಡಗೆ hello Google 70% green colour 30% brown colour what about this coconut ಅವು ತಿರ್ಗ ತಿರ್ಗ ತಿರ್ಗದ್ ಪಣ್ಪುಂಡು that is ಬಣ್ಣಂಗಾಯ್. ನಾನೊಂಜಿ 10 ವರ್ಷ ಪಾಡ್ ಇಲ್ಲ ರಂಡ ತೀರಿಯರಂಡ ಗೂಗಲ್ ದಾನಿಗೆ ಏನು father dead what can I day Google ಅವು ತಿರ್ಗ ತಿರ್ಗ ಪಣ್ಪುಂಡು ಅರಿ ಕಡೆದು ನವದ್ವಾರ ಬಂದು ಮಲ್ಪು ದರ್ಬೇಡೊಂಜಿ ಅರ್ಕಾಟ ಪಾಡು ಕಾಲ್ your ಕುಟುಂಬ ಮೆಂಬರ್ಸ್ ಬಣ್ಣಗ ನೆಟ್ವರ್ಕ್ ಪೊಂಡ ಪುನಃ ಉಳೆ ಬಾಕಿ ಇದೇ ಮುಟ್ಟ ನಂಗೆ ತಂತ್ರಜ್ಞಾನದ ಒಂಜಿ ವ್ಯವಸ್ಥೆ ಬೈದು ಬೊಕ ನಮ ಬಣೊಂದುಲ್ಲ ದೇವೇರು ಭಂಗ ಕೊರೊಂದುಲ್ಲೇರು ದೇವೇರು ಭಂಗ ಕೊರೊಂದುಲ್ಲೇರು ಏತು ಸಂಸಾರ ಆಳಾಂಡ ಏತು ಜೋಕುಲಿನಿ ಜೀವನ ಕಳೆವೊಂದುಲ್ಲೇರು ಬಂದುಲೆ ಮೊರಡೊಂಜಿ ಇಲ್ಲಲ್ಲ ಕಂಡನಿ ಅಂಚನೆ ಮಿಯರ ಪೋಯ್ ಮಿಯರ ಪೋಣಗ ಮೊಬೈಲ್ ಟೀಪಾಯ್ದ ಮಿತ್ತಿದೀಯೇ ಪೋಯ್ ಆಗ ಚಂದ್ರಗ್ರಹಣದ ಪ್ರಭಾವಣ ಇಂಚಿನ ಕರ್ಮ ಏನ ರಾಶಿ ಹೋಗುಂದಲ್ಲ ಗೊತ್ತಿಜ್ಜಿ ಕರ್ಕಾಟಕ ಚಂದ್ರಗ್ರಹಣದ ಪ್ರಭಾವ ಅನ್ನ ಮಿಯರ ಪೋಣಗ ಮೊಬೈಲ್ ದೀದಾತಂಡು ಟೀಪಾಯ್ದ ಮಿತ್ತು ಲಾಕ್ ಬಾಡ್ರೆ ಮರತ್ತ ಬೊಡೆದಿ ಬತ್ತ ಕೈ ತಲಕುಲ್ಲ ಉಂಡ ತುಣಗ ವೈಬ್ರೇಷನ್ ಅಪ್ಪನೆ ಬೊಡೆದಿಗೆರತ್ತಲ್ಲ ಹುಚ್ಚು ಹತ್ತನಿಲ್ಲಾಡಿ ಈ ಮೊಬೈಲ್ ದತ್ತು ತೂನಾಗ ಇಟ್ಟು ಬರೋದುಂಡು ಮೆಸೇಜ್ ಅರ್ಧ ಗಂಟೆಯಿಂದ ಮೆಸೇಜ್ ಮಾಡಿದ್ರು ರಿಪ್ಲೈ ಯಾಕಿಲ್ಲ ಚಿನ್ನು ಇಷ್ಟು ಸಮಯದ ಪ್ರೀತಿ ಬಿಟ್ಟು ಕೋಪನ ಈತ್ ವರ್ಷ ಒಟ್ಟಿಗಿತ್ತನ ಎನ್ನನ್ನು ಬಿಡುತ್ತು ಪೋಪನ ಈ ಆಂಜೋ ಮೀ ಒಂದುಂಡು ಸಂಗತಿಯ ಗೊತ್ತಿ ಆಣಿ ಕೊಣತನ ಡೌ ಸಾಬೂನು ಬಾಡ್ದು ಎಲ್ಲಿರುವೆ ಮನವ ಕಾಡುವರು ಪತಿಯೇ ಬಯಕೆಯ ಬಳ್ಳಿಯ ಬಯಕೆಯ ಬಳ್ಳಿಯ ನೀನು ಬಯಕೆಯ ಬಳ್ಳಿಯ ಲಲಲಲಲಲಲಬೇಯಸಿ ನೀನು ಎಲ್ಲಿರು ಇವಾಗ ಬಾತ್ರೂಮದ ಪಿದಾಯ ಬಳ್ಳಿ ರೆಡಿ ಆತನಂದು ಸಂಗತಿ ಹೊತ್ತಿ ಚಂಡಿ ಹೊಚ್ಚೊಂದು ಪಿದಾಯ ಬಣ್ಣಕ ಬಡದಿ ಸ್ಮರಣ ಸಂಚಿಕೆ ಬಿಡುಗಡೆಗೆ ಬಿಡು ರೆಡಿ ಆದಂತ ಶುಭ ಕೋರುವ ಮೂಜಿ ಪ್ರಶ್ನೆಗೆ ಎಂಡಲ್ಲ ಗಂಡನಡ ಅಲೆಗೆ ಬಯಕೆಯ ಎಂಕಣನ ಬಳ್ಳಿಯ ಈ ಬಚಂಗಾಯ್ದ ತುಂಡು ಏರಿಯಾ ಬುಡು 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 ಪೋಯ್ನ ಇಲ್ಲಲ್ದಾಗ ವೇಳೆಗೆ ಲಾಗಿದ್ದು ಸುಸೈಡ್ ಮಲ್ಪುಣ ಇತ್ತ ಬಂಡ್ಲೆ ದೇವರ ಬದಾಯ್ತ ಅಂತಾರ. ಕಲಿತುಕೊಳ್ಳುವುದಕ್ಕಾಗಿ ಇರುವುದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸ್ತಾ ಇದ್ದೇವೆ. ಐಕೆ ಎಂಕ್ಲೆಗೆ ಆಜಿ ವರ್ಷ ಮುಟ್ಟ ವಾ ಒತ್ತಡಲ್ಲ ಇಜ್ಜಾನ್. ಒಂದನೇ ಪುಳಕೇಸಿ ದಂಡೆತ್ತಿ ಬಂದಾಗ ಎರಡನೇ ಪುಳಕೇಸಿ ಗುಂಡೆತ್ತಿ ಹೋದ. ಇನ್ ಮಾರ ಮನುಷ್ಯನ ಜೀರ್ಣಾಂಗವ್ಯದ ಚಿತ್ರ ಬಿಡಿಸಿ ಬಂಡ ಬಾಯಿ ಮೂಲಿತ್ತಿಂದ ಗುದದ್ವಾರ ಹೂ ಅವಳು ಕೇಬಲ್ದ ಲೆಕ್ಕ ಪೇಪರ್ ವೇಸ್ಟ್ ಮಾಡಬೇಡಿ ಅಂತೀರ ಅಂಚೆ ಹೋಯ್ತೊಂದು ಹೋಗ್ಬುಣಿ ಆಯ್ತು. ಹಿತ್ತೆ ಒತ್ತಡ ಒತ್ತಡ ಜೋಕ್ಲೆಗೆ ನಿಜವಾದ ಲೈಫ್ ಅಂಡ ಒರ್ಮನೆ ಕ್ಲಾಸ್ ಮುಟ್ಟ ಪಾತನೇ ಕ್ಲಾಸ್ಗೆ ಕಾರ್ ಈ ಬೆಟ್ಟಿಗೆ ಇಲ್ಲಲ್ದಾಕ್ಲೆಗಲ್ಲ ಮಾಸ್ಟ್ನಾಕ್ಲೆಗಲ್ಲ ಟೀಚರ್ನಾಕ್ಲೆಗಲ್ಲ ದಾಯ್ತಾ ಹಾಕೊಂಡು ದೇವರೇ ಗೊತ್ತಿಯಾಗುತ್ತೆ. ಡ್ಯಾನ್ಸ್ ಕ್ಲಾಸ್ ಕ್ಯಾನ್ಸಲ್, ಭಜನೆ ಕ್ಯಾನ್ಸಲ್, ಬೊಕ್ಕ ಸ್ಪೋರ್ಟ್ಸ್ ಇತ್ತಂಡ ಅವು ಕ್ಯಾನ್ಸಲ್, ಪೂರ ಕ್ಯಾನ್ಸಲ್. ಬರುವ ವರ್ಷ ಟೆಂತ್ ಆ ಟೆಂತ್ ಆ ಟೆಂತ್ ಆ ಹಿಂಗಿನ ನೈನ್ತ್ ಆದ ಟೆಂತ್ ಆತ ಅದ ಜೋಕ್ಲಿಂದ ಏಕಿರು ಪುಣ್ಯ ನಮ್ಮ ದೇವರಿಗೆ ಗೊತ್ತಿಯಾಗುತ್ತೆ. ಅಕ್ಲೆ ಕೋಲಜ್ಜಿ ನೇಮಜ್ಜಿ ಸತ್ಯನಾರಾಯಣ ಪೂಜೆ ಅಜ್ಜಿ ಪೂಜೆದ ಕಡೆಗೆ ಬತ್ತು ಪ್ರಸಾದದ ತೊಂದರೆ ಪಕ್ಕ ಗೆರೆ ಮಾಡ್ರೆ ಶುರು ಮಾಡ್ತಾರೆ. ಪಿ ಯು ಸಿ ಸೈನ್ಸ್ ತೊಂಡಿ ಪೋಯಿ ಬರ್ಕತ್ತ ಕಕ್ಕಸುಡುಗುಳ್ಳಿಯರ್ಲ ಪೂಜೆ ಸಿ ಇ ಟಿಗೆ ಕೋಚಿಂಗ್ ಜಿಪ್ಪ ಕಟ್ಟಿದೆ ನೀಟಿಗೆ ಫಿದಾಯಿ ಬಲ್ಲ ಫಿದಾಯಿ ಬಲ್ಲ ದುಮ್ಮುಣಾಣಿ ಮುಕ್ಕಾಲ್ಗಿಲ್ಲ ಕಬಾಬ್ ತಿಂದು ದಾಯ ಬಣ್ಪುಣ್ಲ ಫಿದಾಯಿ ಬಲ್ಲ ಅಂದಿ ಆಗ ಬಿದಾಯಿ ಬರಂದೆ ಓಡೆ ಬಿದಾಯಿ ಬರ್ಪುಣಿ ದಯಮಲ್ತದು ಆಜಿ ವರ್ಷ ಮುಟ್ಟ ಜೋಕ್ಲೆಗೆ ಬಾಲ್ಯನ ಅನುಭವಿಸಾರ ಬುಡಂದೆ ಒತ್ತಡ ಕೊರ್ದು ಇನಿ ಹೈಯೆಸ್ಟ್ ಜೋಕ್ಲೆಗೆ ಡಿಪ್ರೆಷನ್ಗೆ ಕಾಯಿಲೆ ಒಂದು ಬಂಡ ಬಾಲ್ಯನ ಅನುಭವಿಸಾರ ಬುಡಂದನೆ ಎಂದು ಮಾನಸಿಕ ತಜ್ಞರು ಬಣ್ಣೊಂದುರ್ಲಿ. ಆಜಿ ವರ್ಷ ಮಂಟ ನಿಕ್ಲಿ ಜೋಕ್ಲಿಗೆ ಬಂಡಿ ಸ್ಪೀಡ್ ಬೋರ್ಡು ಬೇಗ ಕಲ್ಪೋಡು ನಾಂಡ ಬಂಡಿಗೆ ಹಾಕೊಡ್ಚಿ ಬೋರಿಗೆ ಹಾಕೊಲೆ ಬಣ್ಣೊಂದುರ್ಲೇರು ಬಂಡಿಗೆ ಹಾకునే ಬಂಡಂಜಿನ they ಶರ್ರಗ ಹಾకునే ಜೋಕ್ಲಿಗೆ ಹಾಕಣ ಏತ್ತು ವಿಡಿಯೋ ಬರ್ಕೊಂಡು ಆ ಪೂಜಮ್ಮ ఇంకా ಆ ಪೂಜಿ ಕಲ್ಪು ದವಣೆ ಪುಣ್ಯಕ್ಕೆ ಕಲ್ಪರೆ. ಆಜಿ ವರ್ಷ ಮುಟ್ಟ ಭಾವನಾತ್ಮಕ ಬೆಳವಣಿಗೆಗೆ ಅವಕಾಶ ಕೊರಂದೆ ನಮ್ಮ ಆಜೆಡ್ದು ಆಜಿ ವರ್ಷ ಮುಟ್ಟ ಬಂಡಿಗೆ ಹಾಕೊಡ್ಚಿ ಬೋರಿಗೆ ಹಾಕಲೆ ಬಂಡ ಬಾಲದ ಮನಸ್ಸು ಚೇಂಜ್ ಮಲ್ಪಲೆ ಬಂಡೇರು ಏಪಲ ಕೊಂಬೆರಳು ಬಾಯಿಡು ಚೀಪೊಂದಿಪ್ಪುಣಂಚಿನ ಬಾಲೆಗೆ ಗಂಟೆಗೆ ಪೆಟ್ಟು ಬಾಡ್ರ ಬಿದಾಡಿ I ಕೊಂಚ ಸುಲಭದ ಐಡಿಯಾ ಬಂಡೆ ಗಂಟೆಗೆ ಪೆಟ್ಟು ಪಾಡೊಡ್ಚಿ ಲೂಸದ ಚಡ್ಡಿ ಪಾಡ್ಲಿ ಲೂಸದ ಚಡ್ಡಿ ಪಾಡಿ ನನ್ನ ಬಾಯಿ ಬಿರಳಿಗೆ ಬಾಡ್ರೆ ಗೊತ್ತಿಜ್ಜಿ ಚಡ್ಡಿ ಪತ್ತೊಂದೆದಿರ್ಗೋಡ ಬುಂಡ ಪುಸ್ಕ ತಿರ್ತು ಹೋಗು ಅಂಚಿನದಾಲ ಮಲ್ಪುಲೆ ಆಜೆಡ್ದು 14 ವರ್ಷ ಮುಟ್ಟ ಮಣ್ಣದ ಕರ ಮಲ್ತಲಕ್ಕ ಜೋಕ್ಲಿನ ಮಲ್ಲ ಮಲ್ಪುಲೆ ಬಂಡೇರು ಮಣ್ಣದ ಕರ ಮಲ್ಪುಣಕ ತೂಲೆ ನಿಕ್ಲೆ ಉಳಾಡ್ದು ಇಂಚ ಒಂಜಿ ಕೈ ಪಿದಾಡ್ದು ಇಂಚ ಒಂಜಿ ಕೈ ಮೋಕೆದ ಕೈಯೊಂತೆ ಉಳೈದಿಲೆ ತಪ್ಪು ಮಲ್ಪುಣಕ ತಪ್ಪು ಮಗ ತಪ್ಪು ಒಂದು ಒಂದು ಪಂಡದ ಕರಕ್ಕೆಂಚ ಶೇಪು ಕೊರ್ಪೆರ ಅಂಚನೆ ನಿಕ್ಲ ಜೋಕ್ಲೆಗೆ 14 ವರ್ಷ ಮುಟ್ಟ ಶೇಪು ಕೊರ್ಲೆ ಅವೇ ಸಂಸ್ಕಾರ ಎಡ್ದು ಮಿತ್ತದ ಸಂಸ್ಕಾರ ಮಣ್ಪುಣಂಚಿನ ಶಬ್ದಕ್ಕೆ ಅರ್ಥ ಅಜ್ಜಿ. ಐಕ್ಕೋಸ್ಕರ ಎಂಕ್ಲೆಗೆ ಭಾರತನ ವಿಶ್ವಗುರು ಒಂದು ಲೆಪ್ಪರೆ ಕಾರಣನೇ ಅವೇ ಪರಸ್ಪರ ವಿಶ್ವಾಸನೇ ಭಾರತಡು ಗುರು ಅಂಚೈನಿ ಸೌಹಾರ್ದ ಯುವಕ ಮಂಡಲದಕ್ಲು ಪರಸ್ಪರ ಮಾತೆರ್ಲ ಸೇರೊಂದು ನಿಜವಾಯಿನ ವಿಶ್ವಗುರು ಬಂಡ ಇಂಚಿನ ಅಂದು ಮುಳು ತೋಜ್ಪಾವಣಂಚಿನ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೇರು. ಇನ್ನಿನ್ನೆ ಮಾತಾ ನರಮಾನ್ಯಡ ಇಪ್ಪುಣಂಚಿನ ನೆತ್ತೆರು ಒಂಜಿ ಎಂದು ಉಮಿಲಿಗಾಂಡಲ ಗೊತ್ತಾತಂದು ಬುದ್ಧಿಜೀವಿ ನರಮಾನ್ಯ ಗೊತ್ತಾತಿ. ಐಕೋಸ್ಕರ ಇನಿ ಆ ಧರ್ಮ ಅಪಾಯಡುಂಡು ಈ ಧರ್ಮ ಅಪಾಯಡುಂಡು ಬೊಬ್ಬೆ ಪಾಡೊಂದುಲ್ಲ. ನಿಜವಾದ ಅಪಾಯಡಿಪ್ಪುನೆ ಮನುಷ್ಯತ್ವ, ಮನುಷ್ಯತ್ವನೇ ಅಪಾಯಡುಂಡು. ನರಮಣಿ ನರಮಣಿ ಲೆಕ್ಕ ಇಜ್ಜಿ ಅಂಚಾದಿಂಚು ಇದು ಪುರಾಣಂಕ ತೋಜೊಂದಿಪ್ಪುನಿ. ಐಕೋಸ್ಕರ ಭಾರತನ ವಿಶ್ವಗುರುಂದು ಲೆಪ್ಪೆರೆ ನನೊಂಜಿ ಕಾರಣ ಬಂದುಲೆ ಪ್ರಕೃತಿ ದೇವರನ್ನು ದೂಪುಣಂಚಿನ ಏಕೈಕ ದೇಶ ಉಂಡು ಅಂದಾಂಡ ಅವು ನಮ್ಮ ಭಾರತದ ಪುಣ್ಯಭೂಮಿ. ಐಕೋಸ್ಕರ ಭಾರತನ ವಿಶ್ವಗುರು ಸ್ಥಾನಡಲೆತ್ತೀರ್ ದಾಯೇ ಅಕಲ್ ಫಾರೆಸ್ಟ್ ಲೆತ್ತನೆ ನಮ್ಮ ವನದುರ್ಗೆ ಅಂದಲೆತ್ತ, ಅಕಲ್ ವಾಟರ್ ಲೆತ್ತನೆ ನಮ್ಮ ಜಲದುರ್ಗೆ ಅಂದಲೆತ್ತ, ಅಕಲ್ ಪಂಪ್ಕಿನ್ ಕುಂಬಡನ್ ಲೆತ್ತಿರ ನಮ್ಮ ಕೂಷ್ಮಾಂಡಿನಿಂದಲೆತ್ತ, ಅಕಲ್ ಮರನ್ ಟ್ರೀಂದಲೆತ್ತಿರಂದ್ರೆ ನಮ್ಮ ಮೂಲತೋ ಬ್ರಹ್ಮರೂಪಾಯ ಮಧ್ಯತೋ ವಿಷ್ಣು ರೂಪಿಣಿ ಅಗ್ರತೋ ಶಿವರೂಪಾಯ ವೃಕ್ಷರಾಜಾಯತೆ ನಮಃ. ಮೂಲೋಡು ಬ್ರಹ್ಮದೇವರುಲ್ಲೇರು, ನಡುಟು ವಿಷ್ಣು ದೇವರು ಪಾಲನಕರ್ತೆ ಐಕ ಪಾಲದ ಕೆತ್ತದ ಕಸಾಯ ಪರ್ಪುಣಿ, ಅಗ್ರಡು ಲಯಕರ್ತೆ ಈಶ್ವರ ಒಂಜಿ ಮರಟ್ಟುಲ್ಲೆ ಬಂಡ ಮಿತ್ತಿ ಪುಣೆ ಇರೆ ಇರೆ ಬುಡ್ನಂಚಿನ ಹಸಿರು ಇತ್ತಿನ ಮಾತ್ರ ಅಂದು ಉಸಿರು. ಐಕ ಆಕ್ಸಿಜನ್ ಎಂಚಿನ ಅಂದು 19 20 ದೇವಿಯರು ತೋಜ್ಪಾದ ಗುರಿಯರು ಪ್ಲಾಂಟ್ ಹಾಕಿ ಪ್ಲಾಂಟ್ ಹಾಕಿ ಪ್ಯಾಂಟ್ ಮತ್ತೆ ಹಾಕಿ ಆಕ್ಸಿಜನ್ ಪ್ಲಾಂಟ್ ಹಾಕಿ ಮುಸುಂಟುಕು ದೀದು 8 ಲಕ್ಷ ಬಿಲ್ ಮಲ್ತೀವಿ. ಐಕ ನನತ್ತ ನಮ್ಮ ಜೋಕ್ಲಿಗೆ ಬೋಡಾಯನೆ ಪ್ರಾಕೃತಿಕವಾದ ಮಲ್ಲವಡಾಯನಂಚಿನ ತಂತ್ರಜ್ಞಾನೊಡತ್ತು ಕಲಿತುಕೊಳ್ಳುವುದಕ್ಕಾಗಿ ಇರುವುದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸಬೇಡಿ. ಐಕ ಸುರೂತ ನಮ್ಮ ಸೌಹಾರ್ದದ ಪ್ರಾರ್ಥನೆನು ಈ ಸಮರ್ಥ ಸೋಮೇಶ್ವರದ ಪ್ರಕೃತಿ ಡಿಪ್ಪುಣ ಮಾತಾ ಧರ್ಮದ ದೈವ ದೇವರೇನು ಪ್ರಕೃತಿ ದೂಪುಣಂಚಿನ ಒಂಜಿ ಪ್ರಯತ್ನ ಮಲ್ತದು ಸುರುತ್ತ ಗೀತೆಯನ್ನು ಅರ್ಪಣೆ ಮಲ್ತೊಂದುಲ್ಲ ಒಂಜಿ ಚಪಾಲೆಡು ಪ್ರೋತ್ಸಾಹ ಕೊರು. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ, ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನು ಕಾಯುವ ದೈವ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ, ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಗಾಳಿಗೆ ತೂಗುವ ತೊಟ್ಟಿಲು ಈ ಮರ ಮುರಿಯದಿರು ಆಹರೆಯ, ಗಾಳಿಗೆ ತೂಗುವ ತೊಟ್ಟಿಲು ಈ ಮರ ಮುರಿಯದಿರು ಆಹರೆಯ, ಆಹರೆಯಲ್ಲೇ ಕುಳಿತಿರಬಹುದು ಗೋಪಿ ಜನರ ಸುದೈವ. ಆಹರೆಯಲ್ಲೇ ಕುಳಿತಿರಬಹುದು ಗೋಪಿ ಜನರ ಸುದೈವ, ಗೋಪಿ ಜನರ ಸುದೈವ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ, ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನು ಕಾಯುವ ದೈವ. ನೆರಳ ನೀಡುವುದು ನೆಲಕ್ಕೆ, ಆ ನೆಲದಲ್ಲೇ ಅರಳಿರಬಹುದು ಬುದ್ಧನ ಕರುಣೆಯ ಬೆಳಕೆ, ಆ ನೆಲದಲ್ಲೇ ಅರಳಿರಬಹುದು ಬುದ್ಧನ ಕರುಣೆಯ ಬೆಳಕೆ, ಬುದ್ಧನ ಕರುಣೆಯ ಬೆಳಕೆ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ, ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನು ಕಾಯುವ ದೈವ. ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನು ಕಾಯುವ ದೈವ. ಸಾವಿರ ಜೀವಕ್ಕೆ ಆಸರೆ ಈ ಮರ ನಿಸ್ವಾರ್ಥದ ಸೆಣಸೂರ್ತಿ, ಸಾವಿರ ಜೀವಕ್ಕೆ ಆಸರೆ ಈ ಮರ ನಿಸ್ವಾರ್ಥದ ಸೆಣಸೂರ್ತಿ. ಕಡಿಯುವ ಕೊಡಲಿಗೂ ನೆರಳನ್ನು ನೀಡುವ ವಾತ್ಸಲ್ಯದ ಪ್ರತಿಮೂರ್ತಿ, ವಾತ್ಸಲ್ಯದ ಪ್ರತಿಮೂರ್ತಿ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ, ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನು ಕಾಯುವ ದೈವ. ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನು ಕಾಯುವ ದೈವ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ, ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನು ಕಾಯುವ ದೈವ. ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನು ಕಾಯುವ ದೈವ. ಒಂಜಿ ಚಪ್ಪಾಳೆ ಕೊರ್ಲೆ ಬಂದು ಲೈಕೋಸ್ಕರ ಪ್ರಕೃತಿ ದೇವರನ್ನು ದೂಪಣಂಚಿನ ನಮ್ಮ ಜನ ನಂತ ಜನರೇಷನ್ ನಮ್ಮ ಕಲ್ಪಾವಡಾತನ ದಯಪಣ್ಣದಂಡ ನರಮಾಣಿ ಪೂರ ಒಂಜೇ ಆ ಪ್ರಕೃತಿ ಮಾತೆರೆಗಳ ಒಂಜೇ ಆಡಿನವನ ಉಳಾಯಿಗುಳ್ಳ ಎನ್ನಲ ಹೂವೆ ಐಕೆ ಜೋಕಲಿಗೆ ಎಡ್ಡೆ ಪುಣಗ ಮಾ ಶಬ್ದ ದಾಯ ಮುಖ್ಯ ಅಂದ ಪಂಡ ಎಂಕ್ಲ ಮಾತೆರ್ಲ ಇನಿ ಎಂಕ್ಲೆಗೆ ಜೋಕಲ ಆದಿತ್ತನಲ್ಲ ಎಂಕ್ಲ ಒಂಜಿ ದಿನ ಜೋಕಲ ಆದಿತ್ತನೆ ಸತ್ಯ ಪುಟ್ಟಿ ಬೆಟ್ಟಕ್ಕೆ ಮಾತೆರ್ಲಕ್ಕೆ ಎಣ್ಣೆ ಸುರುಕು ಶಬ್ದ ವಾ ಬಾಲೆಲ್ಲ ಪುಟ್ಟಿ ಬೆಟ್ಟಕ್ಕೆ ಹಾಯ್ ಚಿಕ್ಕಮ್ಮ ಬಣ್ಣಗ ಟ್ರಾಫಿಕ್ ಇತ್ತಿನ ಲೇಟ್ ಅನ್ನೋದು ಬಂತು ಪುಟ್ಟಿಪೇಟೆಗೆ ಮಾತೆರ್ಲೆ ಎಣ್ಣೆ ಶಬ್ದ ಐಕೆ ಹಿರಿಯರಿಗೆ ಸಮಾಧಾನ ಸಿಗಬೇಕಾದ್ರೆ ದೇಗುಲ, ಮಗುವಿಗೆ ಸಮಾಧಾನ ಸಿಗಬೇಕಾದ್ರೆ ಜೋಗುಲ. ಒಂಜಿ ಧರ್ಮದಕ್ಲೆಗೆ ಮಸೀದಿಗೆ ಪೊಂಡ ಸಂತೋಷ ತಿಕ್ಕೊಂಡು, ಒಂಜಿ ಧರ್ಮದಕ್ಲೆಗೆ ಚರ್ಚಿಗೆ ಪೊಂಡ ಸಂತೋಷ ತಿಕ್ಕೊಂಡು, ಒಂಜಿ ಧರ್ಮದಕ್ಲೆಗೆ ದೇವಸ್ಥಾನಕ್ಕೆ ಪೊಂಡ ಸಂತೋಷ ತಿಕ್ಕೊಂಡು ದಾಯನ್ ಪಂಡ ಹಿರಿಯರಿಗೆ ಸಮಾಧಾನ ಸಿಗಬೇಕಾದ್ರೆ ದೇಗುಲ, ಮಗುವಿಗೆ ಸಮಾಧಾನ ಸಿಗಬೇಕಾದ್ರೆ ಜೋಗುಳ. ಎಡ್ಡೆ ರಾಗದ ಶಬ್ದ ಕೇಳ್ಪಾಲೆ ಜೋಕ್ಲೆಗೆ ಸಂಸ್ಕಾರ ಬರಡು ನಾಂಡ ಆಜಿ ವರ್ಷ ಮುಟ್ಟ ನಮ್ಮ ನಮ್ಮ ಧರ್ಮದ ಎಡೆಡ್ಡೆ ಸಂಗೀತ ಇತ್ತು ದಾಂಡ ನರಮಾಣಿಪುರ ಒಂಜಿ ಪಣ್ಪುಣಂಚಿನ ಒಂಜಿ ಸಂಗೀತಲು ಪುರ ಇಟ್ಟು ಬೊಲ್ಪು ಲೆಕ್ಕದ ಯೂಟ್ಯೂಬ್ ಇನ್ನು ಪಾಡ್ಲಿ ಅವು ಶಬ್ದ ರಾಗದ ಸಂಗೀತ ಅಂತಂದ್ರೆ ರೋಗದ ಸಂಗೀತ ಕೇಳ್ಪಾಡ್ಚಿ. ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ, ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ, ಏನೇನೋ ಆಯ್ತದಲ್ಲ ಜುಮ್ ಜುಮಾಯ. ಸೇಮ್ ಡೈಲಾಗ್ ಬೋದು ಡಾಕ್ಟರ್ ಪಂಡ್ಲೆ ಯಾರು ಪಣ್ ಪೇರೊಂದು ಮೂಲವ್ಯಾಧಿದ ಲಕ್ಷಣ. ಉಂತಿಯರ್ಲಾಪುಜಿ ಕುಳ್ಳಿಯರ್ಲಾಪುಜಿ ಜುಮ್ ಜುಮ್ ಆಪುಣದ ಪಂಡ ಟೈಸನ್ ಕೋರಿದಿಂದದ್ದು ಬೊಲ್ಪುಗು ಬಿಕ್ಕೊಂದುಲ್ಲಾರು ಬಿಕ್ಕೊಡ್ಚಿ ಎಣ್ಮೆ ದಣ್ಣೆ ಮುಟ್ಟಾಲೆ ಸರಿಯಾದ ಐಕೆ ಎಡ್ಡೆ ಸಂಗೀತ ಎನ್ಪಾಲೆ ಎಂದು ಬಂಡ. ಶಿಶುರು ವೇತ್ತಿ ಪಶುರು ವೇತ್ತಿ ವೇತ್ತಿರ್ಗಾಣ ರಸಂಪಣಿ. ಇನಿ ನಮ್ಮ ಜೋಕ್ಲೇನು ಸುಲಭ ಮಂಗೆ ಮಲ್ತ ಐದನೆಟ ಪಣ್ಣೆಂಜಿನ ಜಲಮಾಲಿನ್ಯ ಎಂದರೇನು ಬರೆಯಿರಿ. ಜೋಕುಲು ಬರೆಯ ಜಲಮಾಲಿನ್ಯ ಅಂತ ಹೇಳಿ ತೋಡಿನಲ್ಲಿ ನಾಯಿ ತೊಳಿತಾರೆ, ತೋಡಿನಲ್ಲಿ ಪುಚ್ಚೆ ತೊಳಿತಾರೆ, ಆಮೇಲೆ ಅಜ್ಜ ಅಜ್ಜಿ ಹೋಗಿ ತೋಡಿನಲ್ಲಿ ಬೆಳಿಗ್ಗೆ ಕೂತ್ಕೊಳ್ತಾರೆ, ಆಮೇಲೆ ಚಿಕ್ಕ ಮಕ್ಕಳ ಬಟ್ಟೆಯನ್ನು ತೋಡಿನಲ್ಲಿ ತೊಳೆಯುತ್ತಾರೆ. ಜಲಮಾಲಿನ್ಯಕ್ಕೆ 4 ಕಾರಣ. ವಾಯುಮಾಲಿನ್ಯಕ್ಕೆ ಕಾರಣ ಸ್ವಲ್ಪ ಪೆಳತ್ತರಿ, ಸ್ವಲ್ಪ ಬಟಾಟೆ, ಸ್ವಲ್ಪ ಕೆರಿಂಗು ಮತ್ತು ಸ್ವಲ್ಪ ಜಿಗುಜ್ಜಿ. ಇತ್ತ ಮೋಸ್ಟ್ ಡೇಂಜರಸ್ ಇಪ್ಪುಣಿ ಮನೋಮಾಲಿನ್ಯ ಆಲೋಚನೆ ಮಲ್ಪಲೆ ಎಂಚೆಂಚಿನ ಅವೊಂದುಂಡು ನಮ್ಮ ಸಮಾಜೋಡು. ಓಲೋಲ ಒಂದಿತ್ತಿನ ಇಲ್ಲ ನಮ್ಮ ಇಲ್ಲಲ ಒಂದು ಪಣ್ಪುಣಂಚಿನ ಪರಿಸ್ಥಿತಿ. ಒಂಜಿ ಎಲ್ಲಿ ಅಪ್ಪುಣಗ ಒಂಜಿ ರಡ್ಡು ಜೋಕುಲಿ ತಿಂದಾಂಡ ಒಂಜಿ ಬಾಲೆ ಬತ್ತದ ಎನ್ನ ಅಪ್ಪೆ ಅಂದ ಪಣ್ಣಗ ಒಂಜಿ ಬಾಲೆ ಬತ್ತು ನಿನ್ನೊತ್ತು ಎನ್ನಪ್ಪೆ ನಿನ್ನೊತ್ತು ಎನ್ನಪ್ಪೆ ಅಂದ ಪತೊಂದಿತ್ತಿನ ಜೋಕುಲು ಶಿಕ್ಷಣ ದಿಕ್ಕದು ಮಲ್ಲಾದ ಪುಣ್ಯ ಅಪ್ಪಮ್ಮನ ತೂವಣಿಯರಾನಗ ಅವು ನಿನ್ನಪ್ಪೆ ಅವು ನಿನ್ನಪ್ಪೆ ಅಂದ ದಾಯ ಒರಿಯ ಕೊರಿ ತಡಿತೊಂದುಳ್ಳೇರು. ಅಪಗ ಮಾನವೀಯ ಸಂಬಂಧ ಇಂಚ ಸೈತೊಂದು ಪೋನಾಗ ದೇವೇರು ಒಂಜೊಂಜಿ ಜಪಡಾವಣಂಚಿನ ತಪ್ಪತ್ತು ಐಕೆ ನಮ್ಮ ನನಾಂಡಲ ಅರ್ಥ ಮಲ್ತೊಂದು ಒಂಜಿ ಮಾನವೀಯತೆಡು ಬದುಕುನೇನು ನಮ್ಮ ಜೋಕ್ಲಿಗೆ ನೆಕ್ಸ್ಟ್ ಜೋಕ್ಲಿಗೆ ಜನರೇಷನ್ ಕಲ್ಪೋಡು ಪಾಪಾಕಿ ಗೊತ್ತಿಜ್ಜಿದಾಲ ದಾಲ ಗೊತ್ತಿಜ್ಜಿ ಇತ್ತೆಂಜಿನ ಪಂಡ ಒತ್ತಡ ತಂತ್ರಜ್ಞಾನ ಅವೊಂದು ಮಾತ್ರ ಅರ್ಧ ಜೋಕ್ಲಿನ ಹಾಳು ಮಲ್ಪುಣ್ಣೆ ಇತ್ತದ ಮ್ಯೂಸಿಕ್ ಓದೇವರೆ ಎಡ್ಡೆಡೆ ಮ್ಯೂಸಿಕ್ ಏನಂದಾಂಡ ಜೋಕುಲ ಎಡ್ಡೆಡೆ ಕಂಪೋಸ್ ಮಲ್ಪ ಮರಣ ರೋಡಿಗೆ ಸೀದಾ ಅಪ್ಪೆ ತೋಟಕ್ಕೆ ಪೋಯಿ ಅಪ್ಪೆ ಪಂತಿ ಬೇರೆ ಒಂದು ಉಳ್ಳೇರು ಆಯೆ ಕುಲ ಒಂದು ಇಪ್ಪುಣು ಆಯನ ಇಂಚಿನ ಒಕ್ಕಡೆ ಮಲ್ತೊಂತಿ ಈ ತೆಲ್ಲೆ ಚಡ್ಡಿ ಒಂದು ಪೋಯಿನತ್ತ ತೋಟకు ಕಂಬಳಿ ಪುರಿ ಒಂಜಿ ಕಾರ್ಗೆ ಬರ್ತದೆ ಎಂಚಿನ ಒಂಜಿ ಮ್ಯೂಸಿಕ್ ಕಂಪೋಸಿ ಆಯನ ಕಂಬಳಿ ಪುರಿ ಎನ್ನ ಬಲತ ಕಾರ್ಗೆ ಪಡ್ತುಂಡು ಕಂಬಳಿ ಪುರಿ ಎನ್ನ ಬಲತ ಕಾರ್ಗೆ ಪಡ್ತುಂಡು ಪಡ್ತನ ಕಂಬಳಿ ಪುರಿ ಮಿತ್ ಮಿತ್ ಪರಪುಂಡು ಪಡ್ತನ ಕಂಬಳಿ ಪುರಿ ಮಿತ್ ಮಿತ್ ಪರಪುಂಡು ಪರತಿನ ಜಾಗೆಡೆ ಚರ್ಮ ಕಿರ್ಮುಂಡು ಪರತಿನ ಜಾಗೆಡೆ ಚರ್ಮ ಕಿರ್ಮುಂಡು ಕಂಬಳಿ ಪುರಿ ಕಿರ್ಮುಂಡೆ ಅಮ್ಮ ಕಂಬಳಿ ಪುರಿ ಕಿರ್ಮುಂಡೆ ಅಮ್ಮ ಇಂಕ್ ಗೊತ್ತೇ ಇಜ್ಜಾಟಮ್ಮ ಎಲ್ಲೆಡ್ದು ಎಲ್ಲೆಡ್ದು ಬೊಕ್ಕ ತೋಟಗು ಬರ್ಪು ಜಮ್ಮ ಎಲ್ಲೆಡ್ದು ಬೊಕ್ಕ ತೋಟಗು ಬರ್ಪು ಜಮ್ಮ ಪಂಡಜ ಈ ಪಂಡಜ ತೋಟೋಡು ಕಂಬಳಿ ಪುರಿ ಉಂಡೊಂದು ಪಂಡಜ ಪಂಡಜ ಅಮ್ಮ ಪಂಡಜ ತೋಟದ ಕಂಬಳಿ ಪುರಿತ ಬಗ್ಗೆ ಪಂಡಜ ಬರಯೇ ಯಾನ್ ಬರಯೇ ಅಮ್ಮ ಎಲ್ಲೆಡ್ದು ಬೊಕ್ಕ ಯಾನ್ ಬರಯೇ. ಎಂಜಿನ ರಾಗ ಎಂಜಿನ ತಾಳ. ಇನ್ನು ಕೆಲವು ಜೋಕ್ಲಿಗಿಂದ ಪಂಡ ಚಪ್ಪೆ ಅವು ಚಪ್ಪೆ ಅವು ಮಕ್ಕಳಿಗೆ ವೆಸ್ಟರ್ನೇ ಔಟ್. ಕಿರ್ಮಿಂಗೆ ಕಂಬಳಿ ಪೂರಿ ಕ್ಲೈಂಬಿಂಗ್ ಕಿರ್ಮಿಂಗು ಓ ಕಿರ್ಮಿಂಗು ಅದಡಿಕೆ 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 ಕಾರಡು ಗಂಡ ಬಟ್ಟೆ ಅದಡಿಕೆ ಚಟ್ಟಿಡ್ಕೊಂಡು ಬಟ್ಟೆ ಖುಷಿಯ ವಾಟು ಗುದ್ದೋಡು 14 ವರ್ಷದೊಕ ಮಲ್ಲ ಸಂಗತಿ ಅತ್ತ ಆತನೇಟ ಎಡ್ಡ ಸಂಗೀತಕ್ಕೆ ಏನು ಪಲೆವಂಡಿ ಐಕು ಶಬ್ದ ಸುರುಕು ಶಬ್ದ ಐಟ್ಲಾ ನಮ್ಮ ತುಳುನಾಡು ವಿಶೇಷವಾದ ತುಳುನಾಡದ ಸೌಹಾರ್ದ ತುಳುನಾಡು ಪುಟ್ಟೋಡು ನಾಡ ನಮ್ಮ ಪುಣ್ಯ ಮಲ್ತಿ ಪೊಡದು ಸುರೂಕು ನಮ್ಮ ಜೋಕ್ಲಿಗೆ ನಮ್ಮ ಪನು ನಮ್ಮ ತುಳುನಾಡು ಜನನಗ ಬತ್ತದ ಅಂದಾಂಡ ಪುಣ್ಯ ಮಲ್ತಿ ಪೊಡು ದಾಯಪಣ್ಣದಾಂಡ ಮಲ್ಲ ಮಲ್ಲ ಪ್ರಾಕೃತಿಕ ವಿಕೋಪ ನಂಗೆ ಈತನೆಟ ಬತ್ತಿ ನಮ್ಮ ಇಲ್ಲದ ಗ್ಯಾಸ್ ದಂಡೆಯನ್ನು ಬೊಳ್ಳದ ನಡುಟ್ಟು ಕೊಣದು ಮಿಲಿಟರಿ ಬತ್ತದು ಜತ್ತದು ನಮ್ಮ ಇಲ್ಲದ ಪ್ರಾಯದಕ್ಲೇನು ಹೆಲಿಕಾಪ್ಟರ್ ಕೊಣಪ್ಪಣಂಚಿನ ಒವ್ವೇ ಒಂಜಿ ವಿಷಯ ಬತ್ತೀಜಿದಾಯಕಂದ ಪಂಡ ಇದು ನಮ್ಮಡ ಇಪ್ಪಣಂಚಿನ ಆ ಒಂಜಿ ನಂಬಿಕೆಲ ಆ ಒಂಜಿ ತುಳುನಾಡದ ಸತ್ಯಲ. ಅಂಚಾದ ನಮ್ಮ ಜೋಕ್ಲೆ ಕೇವಲ ಮಾರ್ಕ್ ಯಾವಂದು ನಮ್ಮ ಜೋಕ್ಲೆಗೆ ಮಾರ್ಕ್ ತಿಪ್ಪು ಮಾರ್ಕೆಟ್ ಒಂಜಿ ಬೇಲೆ ದಿಕ್ಕು ಬೇಲೆಡೊಂಜಿ ಸಂಬಳ ದಿಕ್ಕು ಸಂಬಳಡು ನೆಮ್ಮದಿ ದಿಕ್ಕು ಮಣ್ಪುಣಂಚಿನ ಗ್ಯಾರಂಟಿ ಎರೆಗ್ಲಜ್ಜಿ. ಕೇರಳ ಲಾಟ್ರಿ ಎತ್ತಿನಾರ ಕರೆಕ್ಟ್ ನಿದ್ರೆನೇ ಹೇಳ್ತೊಂದು ಇಜ್ಜಿ 25 ಕೋಟಿ ಲಕ್ಕುನು ಲಾಟ್ರಿ ಡ್ರಾ ಆಪುಣೆಕ್ಕು ತುಂಬು ಕರೆಕ್ಟ್ ಇತ್ತೇರು ರಿಕ್ಷಾ ಬೆನ್ನೊಂದು ಐಡ್ದೋಕ ಇಲ್ಲ ಜೆಪೇರ್ ಅಡುಪು ಜೇರಿಗೆ ದಮ್ಮಯ ಒಡಿಚಿತ್ತುನಿ ಅನ್ ರಿಕ್ಷಾ ಬಿಡೊಂದು ಮರ್ಯಾದೆ ಬಿತ್ತದು ಅಂಚಾದ ದುಡ್ಡು ನೆಮ್ಮದಿ ದಿಕ್ಕು ಮಣ್ಪುಣಂಚಿನ ಇತ್ತಿನ ದಾಂಡ ಉಳ್ಳಾಳ ಸಂಕೋಗ ಬತ್ತಲ ಆಯ್ಪಾಯರಿ ಇರಲ್ಲ. ಅದಕ್ಕೋಸ್ಕರ ನಮ್ಮ ಆಲೋಚನೆ ಮಲ್ಪಡಾತಂದ್ರೆ ನಮ್ಮ ಜೋಕ್ಲಿಗೆ ಐಕ ಪ್ರತಿ ನಮ್ಮ ತುಳುನಾಡದ ವಾ ಜೋಕುಲು ಇತ್ತಿನಲ್ಲ ನಮ್ಮ ಜೋಕುಲು ಇಂಟರ್ನ್ಯಾಷನಲ್ ಶಾಲೆಗೆ ಬೋರ್ಡ್ ವಾ ಶಾಲೆಗೆ ಬೋರ್ಡ್ ಅನ್ಲ ಬೋರ್ಡ್ ಇಂಗ್ಲಿಷ್ ಕಲ್ಪಾಡ್ ಬೋರ್ಡ್ ಏನಾತು ಅಗ್ಲಿಗೆ ಉದ್ಯೋಗಕ್ಕೆ ಬೋರ್ಡ್ ಆಂಡ ತುಳು ಭಾಷೆ ಪ್ರತಿ ಇಲ್ಲಲ್ಲ ನಮ್ಮ ತುಳುನಾಡದಕ್ಲ ಪಾತಿರು ಡಕ್ಲ ಮಾತೃಭಾಷೆ ಉಂಡತ್ತೆ ಅವು ಪಾತಿರು ಕಾರಣದಾನೆ ಪಂಡ ಪ್ರತಿ ಒಂಜಿ ಧರ್ಮಗಳ ಐತನೇ ಒಂಜಿ ಕುಟುಂಬದ ಆಚರಣೆ ಉಂಟು. ನಮ್ಮ ತುಳುನಾಡದಕ್ಲಿಗೆ ಪ್ರತಿ ಸೀಮೆಗೊಂಜಿ ದೈವಸ್ಥಾನ ಉಂಡು ಒಂಜಿ ದೇವಸ್ಥಾನ ಉಂಡು ಜಾಗೆಗೊಂಜಿ ಆರಾಧನೆ ಉಂಡು ಅವು ತಂದೆ ಅಕಲ್ನ ಕುಟುಂಬಕ್ಕೊಂಜಿ ಬೇತೆ ಬೇತೆ ಆರಾಧನೆ ನಾಗದೇವಿಯರು ಅವು ಒಂದು ಆರಾಧನೆ ಉಂಟು. ಸಿಲೆಬಸ್ ಒಟ್ಟಿಗೆ ಐನ್ಲ ಮಲ್ತೊಂದು ಪೋಯಿರ್ನಾಂಡ ಐನ್ಲ ಕಲ್ತೊಂದು ಆ ಸಂಪ್ರದಾಯ ಮುಂದುವರಿಸೊಂದು ಪೋಯಿರ್ನಾಂಡ ಮಾತ್ರ ನಮ್ಮ ಜೋಕುಲಿಗೆ ನೆಕ್ಸ್ಟ್ ನೆಮ್ಮದಿ ದಿಕ್ಕು ಅಂತಂದೆ ಐಕೆ ಪ್ರತಿ ಇಲ್ಲಲು ತುಳು ಬಾತಿರ್ಲೆ ಜೋಕುಲ್ಡ ಇನಿ ತುಳು ಬಾತಿರ್ ನಾವು ಇಲ್ಲಲು ಮರ್ಯಾದಿದ ಪ್ರಶ್ನೆ ಆರವಲ್ಲಿ ತುಳು ಪಾತಿರ್ ನಾವು ನಮ್ಮ ಹೆಮ್ಮೆದ ಪ್ರಶ್ನೆ ಪಂಡದು ನಮ್ಮ ಜೋಕುಲಿಗೆ ನಮ್ಮ ಪಂಡ್ಪು ಪಾತಿರ್ ಮಗ ತುಳು ಪಾತಿರ್ ಆ ಭ್ರಮೆಡ್ದು ನಮ್ಮ ಪಿದಾಯಿ ಬರು ಮೊನ್ನೊಂಜಿ ಇಲ್ಲಲ್ಲಿ ಕಂಡಾಬಟ್ಟೆ ಅಷ್ಟಮಂಗಳಪುರ ಅದು ಹೋಮ ಒಂದುಂಡು ಇಂಚಿಡ್ದು ನೇಮ ಒಂದುಂಡು ಇಂಜಿಲ್ಲೆ ಬಾಳೆನ್ನೆತ್ತಿಗೆಂಡೇನು ಪುದರೆಂಚ ಮಗ ಅದನಗ ಅಪ್ಪ ಅಮ್ಮೆ ಬತ್ತು ಪಂಡಿರು ಇಜ್ಜಿ ಸರ್ ತುಳುಟು ಪಾತಿರ ಬಿಡ್ಪುಣ್ಣ ಇಜ್ಜೆ ನಮ್ಮ ಇಂಗ್ಲೀಷ್ ಇದೆ ಟೆಲ್ಲಿವರ್ ನೇಮ ನೇಮ ಅಂಡಿ ಬತ್ತನೆ ನೇಮಗು ಪುದಾರ್ ಬಂಡ್ರೆ ಗೊತ್ತಿಚ್ಚಿ ನೇಮ ಪೂರ ಮುಗಿದ ಪುಣ್ಯ ಬೂಳಿಯ ಕೊರ್ಪೇರು ದೈವ ಬೂಳಿಯ ಕೊರ್ನಾಗ ಮಗೆ ಅಮ್ಮೆರಡಕ್ಕೆ ಏನು B what is this ಪಪ್ಪ ಇತ್ತೆವರೆಗೆ ಪಾನೋಡು ಇಂಗ್ಲೀಷ್ ಇಟ್ಟು ಬೂಳಿಯಾಗ ಎಂಚ ಅನ್ಪುಣೆ ಆತನಗ ಅಮ್ಮೆರ್ ಪಂಡ್ಪೇರು that is leaf plucking from the tree in folding inserting ಮಂಜಲ್ದ ಪುಡಿ ಕುಂಕುಮ ಅಂಡ್ ಗಂಧಾಸ್ just like pizza and burger you know this is called Boolya ಇಂಚಾಂಡ ತುಳುನಾಡು ಓಲ್ಯ. ಎಲ್ಲ ನಮ್ಮ ಜೋಕುಲು ನಮ್ಮ ಕುಟುಂಬದ ಜಾಗೆದ ದೈವ ದೇವರನ್ನ ಎದುರುಡು ಉಂತುದು ಇಂಗ್ಲೀಷ್ ಪಣ್ಯರ ಆಪುಂಡ respected Kallurti and Kalkuda I welcome also Panjurli and Guliga ಪಂಡ್ರ ಆಪುಂಡ. ಐಕ ನಮ್ಮ ಮಾತೃಭಾಷೆ ನಮ್ಮ ತುಳು ಭಾಷೆ I ನಮ್ಮ ಕಲ್ ಜೋಕುಲ ಇಲ್ಲಡ ಪಾತಿರೋಡಿ ಐಟ್ ಮರ್ಯಾದೆ ಪ್ರಶ್ನೆ ಮಾಡ್ಬಣ್ಣ. ಇನ್ನು ನಮ್ಮ ರಾಜ್ಯದಾರು ಬೋದು ಕೆನಡಾ ಅಧ್ಯಕ್ಷ ಆತೀರು ಮುಲ್ಪದ ಮರ್ಮಾಯಿ ಎಲ್ಲ ನಮ್ಮ ತುಳುನಾಡದ ಜೋಕುಲು ಬೋದು ಒಳಂಡ ಅಧ್ಯಕ್ಷ ಅವಡು ಬಟ್ ತುಳು ಪಣ್ಪುಣಂಚಿನ ಉಂಡತ್ತಿ ಅವು ನಮ್ಮ ತುಳುನಾಡದ ಭಾಷೆ ನಮ್ಮ ನಮ್ಮ ಮಾತೃಭಾಷೆದ ಮಿತ್ತು ನಂಗೆ ಏಪಲ ಗೌರವ ಕೂಡ ಐನು ಇಲ್ಲಲ್ಲ ಜೋಕ್ಲಿಗೆ ಪಾತ್ರ ಬಿಡು ಬುಡ್ಜಿನ ಕೆಲವು ಸತಿ ಮರ್ಯಾದೆ ಹೋಗು ದೇಪಂಡ ಭಾಷೆಗೆ ಭಾಷೆಗೆ ವ್ಯತ್ಯಾಸ ಉಂಟು ಭಾಷೆ ಭಾಷೆ ಇಪ್ಪುಣೆ ಲಡಾಯ ಮಲ್ಪೊಂದು ಮಲ್ತೊಂಡು ಇರತ್ತು ಭಾಷೆ ಭಾಷೆ ಇಪ್ಪುಣೆ ಪರಸ್ಪರ ಜೋಡಣೆ ಮಲ್ಪೆರ ಅಂಡ ಜೋಡಣೆ ಮಲ್ಪುಣಗ ತತ್ತಂಡ ದಾಣಕ್ಕೆ ದಾಣೆ ಅಪ್ಪುಂಡು ಮುರಣಿಂಜಿ ಎಡ್ಡೆ ಇಂಗ್ಲೀಷ್ ಕಲ್ತನ ಪೊಣ್ಣಾಗ ಸಂಸ್ಕೃತ ಶ್ಲೋಕವನ್ನು ಇಂಗ್ಲೀಷ್ ಬರೆದು ಬರ್ತೀವಿ. ಶ್ಲೋಕ ಬಂಡ ಭಾರಿ ಎಡ್ಡೆ ಶ್ಲೋಕ ಇಲ್ಲಲಂತೆ. ಶ್ಲೋಕ ನಮ್ಮ ನಮ್ಮ ಧರ್ಮದ ಹಿರಿಯಕ್ಲು ಪಣ್ಣಂಚಿನ ಶ್ಲೋಕ ಕಮ್ಮಿ ಆದ, ಶೋಕ ಅಂತ ಜಾಸ್ತಿ ಆದ. ಶ್ಲೋಕ ಒಂಜಿ ಶ್ಲೋಕ ನಮ್ಮ ಜೋಕ್ಲಿಗೆ ಎಂಡೆಂಡರ್ ಬೇತೆದಾಲ ಬಡ್ಚಿ. ವಜ್ರಾದಪಿ ಕಠೋರಾನಿ ಮೃದೋನಿ ಕುಸುಮಾದಪಿ. ನಿಕ್ಕ ಮನಸ್ಸಿಗೆ ಬಂಗ ಅಂತ ತೋಜಿನಂದ್ರೆ ಡಿಪ್ರೆಷನ್ ಕಾಯಿಲೆಗೆ ಒಳಗಾವಡ್ಚಿ, ಸುಸೈಡ್ ಮಲ್ಪರ ಪೋಡ್ಚಿ, ಡ್ರಗ್ಸ್ ಗಾಂಜಾದೆ ತೊಂದರೆ ಪೋಡ್ಚಿ, ಫೇಸ್ಬುಕ್ದ ಬಿರಾವಡೆ ಪೋಡ್ಚಿ, ಪ್ರೀತಿ ಪ್ರೇಮ ಅಂದ ಪೋಡ್ಚಿ, ಇಲ್ಲು ಬುಡ್ದು ಬಲಿ ಪೋಡ್ಚಿ, ವಜ್ರದಾತ ಗಟ್ಟಿ ಮಲ್ತೋರು ನಿನ್ನ ಮನಸ್ಸನ್ನು ಮಾರ್ಕ ಕಮ್ಮಿ ಆಂಡಲ. ಮೃದೂನಿ ಕುಸುಮಾದಪಿ ಬಂಗದಕ್ಲೆಂತುನಾಗ ನಿನ್ನ ಮನಸ್ಸು ಪೂತಾತ ಮೆತ್ತೆನಾವಡು. ಪಾಪ ಅಲ್ಲಿಗೆ ಇಂಗ್ಲೀಷ್ ಡೇ ಕಲ್ತಾನೆ ತಾಳಿದಾಯ್ತು ತಾಳ್ ಬತ್ ಸುರು ಮಲ್ತಾಳ. Respected dignitaries on the dais and of the dais, honorable members of Sauhardha Yuvaka Mandala, I will start my speech by telling a Sanskrit shloka. Vajradapi Kutrani Murduni Kusumanapi. ಶ್ಲೋಕ ಬರೇಣ ಎತ್ತಂಡ ಸೋಮೇಶ್ವರದ ಮಲ್ಲ ಪಾದೆಗೆ ಮಂಡೆ ಎಡ್ತದ ಪೋತು ಯಾಣಿ ಯಾನ್ ನನ ಬದುಕುಜಿ ಎಂಚಿತನ ಶ್ಲೋಕ ವಜ್ರಾದಪಿ ಕಠೋರಾಣಿ ಮೃದೂನಿ ಕುಸುಮಾದಪಿ ಪೋದು ವಜ್ರದ ಪೀನು ಕುಟ್ರಾಣಿ ಮಲ್ತದು ಕುಸುಮನ ಮುರ್ದು ಪೀನು ಸ್ಟೇಜಿಗೆ ಕೊಣದು ಭ್ರಮೆ ಪೆರಲ್ಲಿ ಅನ್ಬಿಡ. ನಮ್ಮ ಜೋಕ್ಲಿನ ಬೇತೆ ಜೋಕ್ಲಿನೊಟ್ಟಿಗೆ ಹೋಲಿಕೆ ಮಲ್ಪುಣಲ್ಲ, ನಮ್ಮ ಕುಟುಂಬನ ಬೇತೆ ಜೋಕ್ ಕುಟುಂಬದೊಟ್ಟಿಗೆ ಹೋಲಿಕೆ ಮಲ್ಪುಣ ಏಪ ನಮ್ಮ ಉಂತಾಬ ಆನಿ 50% ನೆಮ್ಮದಿ ನಮ್ಮ ಮಂಡೆಗೆ ಬತ್ತು ಬೂರುದಾಡು. ಸುರೂಕ್ ನಮ್ಮ ಜೋಕ್ಲಿನ ಬೇತೆ ಜೋಕ್ಲಿನೊಟ್ಟಿಗೆ ಕಂಪೇರ್ ಮಲ್ಪೊಡ್ಚಿ. ಒಂಜಿ ಹಿರಿಯಕಲ ಬಣ್ಣಂಚಿನ ಪಾತೆ ಐಕ ನಮ್ಮ ತುಳುನಾಡು ಸ್ಪೆಷಲ್ ಆದ ನಮ್ಮ ಜೋಕ್ಲಿಗೆ ಕೇವಲ ಮಾರ್ಕ್ ಮಾತ್ರ ಯಾವಂದು ದಾಯ ಮಾರ್ಕ್ ಮಾತ್ರ ಯಾವಂದೊಂದು ಬಂಡ ನಮ್ಮ ತುಳು ಭಾಷೆ ತುಳು ಸಂಸ್ಕೃತಿ ಬಂಡದಾಂಡ ಅವು ಒಂಜಿ ಮಲ್ಲಿಗೆದ ಪೂತ ಇತ್ತ ಲೆಕ್ಕ ಕಮ್ಮೆ ನಾವು ಅವು 4 ಜನಕ್ಕೆ ಕಮ್ಮೆನ ಕೊರ್ಪುಣಂಚಿನ ವಿಷಯ ನಮ್ಮ ತುಳುನಾಡು ಬಂಡ. ಇಡ್ಲಿಗಳ ದೋಸೆಗಳ ಬಂದ ಒಂಜೇತಿ ಅಂಡ ಇಡ್ಲಿ ಸಂಕುಚಿತವಾದಿಪ್ಪುಂಡು ಅಂಚಾದು ಆ ಸಂಕುಚಿತವಾಯಿನಂಚಿನ ಮನಸ್ಸುದ ಇಡ್ಲಿ 5 ರೂಪಾಯಿಗೆ ದಿಕ್ಕು ಅವೇ ಬಂದನು ಅಗೇಲ ಮಲ್ತದು ನಡುಟು ಬಾಜಿ ಪಾಡ್ದು ಮಾಡಿತ್ತದು ಈ ತುದ್ದ ಮಲ್ತು ಕೊರ್ಲ ಮಸಾಲ ದೋಸೆ ಒಂಜೆ ಕೆಲ್ಪ ರೂಪಾಯಿ ಮನಸ್ಸು ವಿಶಾಲವಾಯಿನಾತು ಬೆಲೆ ಜಾಸ್ತಿ ಇಂದಲೆ. ಅದಕ್ಕೋಸ್ಕರ ನಮ್ಮ ಮನಸ್ಸು ನಿರ್ಮಲವಾದದ್ದು ಇವಣಗ ತುಳುನಾಡದಕ್ಕಲ್ಲ ಮನಸ್ಸು ಪೊರ್ಲು ಎಂಗ್ಲಕ್ಕಿಂದು ಕರೆಂಟ್ ಪೋಣಾಗ ಪಂಡದಾತ ನೆಂಜಿನ ಇಡ್ಲಿಗಳ ದೋಸೆಗಳ ಬಂದ ಒಂಜಿ ಎಂದು ಕಂಡ ಎಂಕ್ಲೆಗೆ ಸಂಗತಿ ನಿಜವಾದ ನೆಟ್ಟು ಗೊತ್ತಿಜ್ಜಿ ನೆಟ್ಟು ಪೊಂಜನಾಕಲಿ ಇರ್ಲಜ್ಜಿ ನಂಗೆ ತೆರಿಯಂದು ನಂಗೆ ತೆರಿಯಂದು ವಿಷಯ ಅಡಿಗೆದ ವಿಷಯ ನಂಗೆ ತೆರಿಯಂದ ಬಂಡ ನೆಟ್ಟಿ ಪುನಃ ನಾಲೈನ್ಲ ಮಲ್ತನೆ ನಿಂಗುಣ ಅಂದೆ ಸ್ವಂತ ತಯಾರು ಮಲ್ಪ ಚಾ ಮಲ್ಪೆರ್ಲ ಕರೆಕ್ಟ್ ಬರಂದ ನಾವೇ ಇಪ್ಪುಣ ಏನಾನು ಸೇರ್ಸಾದ ಯಾನು ಇಜ್ಜಿ ಇಜ್ಜಿ ಯಾನು ಒಂಜಿ ದಿನ ಪೋದು ಆ ಇಟ್ಟೆ ಸೋತದೆ ಭಾಷಣ ಅಲ್ಪೆರ ಗೊತ್ತುಂಡು ಅಡಿಗೆ ಅಲ್ಪೆರ ಗೊತ್ತಿಪ್ಪುಡುಂದಲ್ಲ ಸೋತನೆ ಸೋತನೆ వంಡ పేరు వెచ్చాను ಅಂಡಲ್ಲ ಎನ್ನ ಬಡಿದ್ದು ಸೋಪು ನೆಂಜಿನ ಫ್ರಿಜ್ ದೆತ್ತದು ಪೇರು ದೆತ್ತದು ಈತೆ ಸ್ಟವ್ ಪೊತ್ತಾದ ಅರ್ಧ ಗಂಟೆ ಅಂಡ್ಲ ಉರ್ಕಾರು ಜತಿ ಪೇರು ಅರ್ಧ ಗಂಟೆ ಅರ್ಧ ಗಂಟೆ ಅಂಡ್ಲ ಪೇರು ಉರ್ಕಾರು ಜಿ ಆತನಗ ಎನ್ನ ಬಡಿದಿ ಬತ್ತು ಪಂಡಲ ಉರ್ಕಾರು ಜಿ ಉರ್ಕಾರು ಜಿ ಬಣ್ಣಗ ಇಂಕಲ ಏರು ಬೊಡೆದಿಡ ಏಪಲ ಕೋಪಾಲ್ ಪೆರ ಬಲ್ಲಿಗೆ ಬೊಡೆದಿಲ್ಲ ಹೆಲ್ಮೆಟ್ಲ ತರೆಟ್ ದೀನಾಟ್ತು ಸೇಫ್ ಜಾಸ್ತಿ ಓಹೋ ಅಂಡಲ ಇಂಕೀರ್ಲ ನಿದ್ರೆ ಜಂದೆ ಅವು ಉರ್ಕುಜಿ ಬಣ್ಣ ಉರ್ಕಾರುಜಿ ಬಣ್ಣ ದಾಣೆ ಉರ್ಕಾರುಜಿ ಗಂಟೆ ಉರ್ಕಾರುಜಿ ಬಣ್ಣ ದಾಣೆ ಉರ್ಕಾರುಜಿ ದಾಣೆ ಉರ್ಕಾರುಜಿ ಬಣ್ಣ ಈರ್ ದಿನ ನೀರು ದೋಸೆದ ಬಂದ ಉರ್ಕಾರುಜಿ ಏರೇ ಗೊತ್ತು ಮಾರ ಈ ಫ್ರಿಜ್ಡ್ ನಾನು ಒಯ್ನೋಯ್ನು ದೀಪೇರ ದೇವರೇ ಗೊರಿಯಾ ಗೊತ್ತು ನಾಲೈನು ಬೊಲ್ದುದಾಯ್ತು ನೆಟ್ಟು ಒಂಜಿ ಎಂದೆತ್ತು ದೀನೆ ಅವು ಅಡಿಡ್ದೆ ಕರೆಂಚೊಂದು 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 ಗ್ರಾಣವತ್ತೊಂದು ಬೈದು ನಮ್ಮ ತುಳುನಾಡದ ಸೌಹಾರ್ದತೆ ತುಳು ಭಾಷೆ ನಮ್ಮ ಮಾತ ಜನಕ್ಕಲು ಸಮೇತ ಬಂದುಲೆ ಅಡಿಡ್ದು ಕರೆಂಚೊಂದು ಕರೆಂಚೊಂದು ಬರ್ಪಣಂಚಿನ ಸಂಸ್ಕೃತಿ ನಮ್ಮ ಆಯರವಲ್ಲಿ ಪೇರು ಉರ್ಕಾರ್ ಲೆಕ್ಕ ಉರ್ಕಾರೊಂದು ಬರುಡುನಾಂಡ ಹೊರ ತುಳುನಾಡನ್ನು ಸುತ್ತದು ಬರ್ಕ ತುಳುನಾಡ ಪೊರ್ಲು ತೂಲೆ ಒಂಜಿ ಚಪ್ಪಾಳೆ ಕೊರ್ಲಿ. ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಲೀಲೆ. ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಲೀಲೆ. ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಲೀಲೆ. ಕೊಲ್ಲೂರು ಅಪ್ಪೆ ತೋಲ ಕಟಿಲಿಗೆ ಈ ಒರ ಪೋಲ. ಕೊಲ್ಲೂರು ಅಪ್ಪೆ ತೋಲ ಕಟಿಲಿಗೆ ಈ ಒರ ಪೋಲ. ಉಡುಪಿ ಕೃಷ್ಣನ ಪೊಲ್ಲು ತೂತನ ರಡ್ಡು ಪಾತಿರಾಯಿದ್ದಿ ಬೇತಿ ಲೋಕನೇ ಬೊಡ್ಚಿ. ಉಡುಪಿ ಕೃಷ್ಣನ ಪೊಲ್ಲು ತೂತನ ರಡ್ಡು ಪಾತಿರಾಯಿದ್ದಿ ಬೇತಿ ಲೋಕನೇ ಬೊಡ್ಚಿ. ತುಳುನಾಡ ಪೊಲ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಲೀಲೆ. ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಲೀಲೆ. ಆನೆಗುಡ್ಡದ ಗಣಪೆ ಕೇನಿನ ಮಾತಾ ಕೊರುಪೆ. ಆನೆಗುಡ್ಡದ ಗಣಪೆ ಕೇನಿನ ಮಾತಾ ಕೊರುಪೆ. ಮಂಜುನಾಥನ ಮಹಿಮೆ ತೂತನ ಧರ್ಮಸ್ಥಳದ ಆ ಶಕ್ತಿ ಬತ್ತು ತೋಂಡನೆ ಮುಕ್ತಿ. ಮಂಜುನಾಥನ ಮಹಿಮೆ ತೂತನ ಧರ್ಮಸ್ಥಳದ ಶಕ್ತಿ ಬತ್ತು ತೋಂಡನೆ ಮುಕ್ತಿ. ತುಳುನಾಡ ಪೊಲ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತ ದೇವರಿನ ಲೀಲೆ. ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಲೀಲೆ. ಸುಬ್ರಹ್ಮಣ್ಯದ ನಾಗೆ ಬಪ್ಪನಾಡುದ ದುರ್ಗೆ. ಸುಬ್ರಹ್ಮಣ್ಯದ ನಾಗೆ ಬಪ್ಪನಾಡುದ ದುರ್ಗೆ. ಪರಶುರಾಮನ ಸೃಷ್ಟಿ ಆಯಿನ ಕೋಟಿ ಚೆನ್ನೈರಿ ಬೂಡು ಬಾರಿ ಪುದರದ ನಾಡು. ಪರಶುರಾಮನ ಸೃಷ್ಟಿ ಆಯಿನ ಕೋಟಿ ಚೆನ್ನೈರಿ ಬೂಡು ಬಾರಿ ಪುದರದ ನಾಡು. ತುಳುನಾಡ ಪೊಲ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಲೀಲೆ. ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಲೀಲೆ. ಜೋಡು ಕಂಬುಳ ತೂದು ಕೋಲ ಪಾರ್ದನ ಕೇಂದು. ಜೋಡು ಕಂಬುಳ ತೂದು ಕೋಲ ಪಾರ್ದನ ಕೇಂದು. ಕಡಲು ರಾಜದು ಸೊಲ್ಮೆ ತಂದದು ಓಡವಚ್ಚುಗ ಸೇದು ಮೀನು ಪತ್ತುಗ ಪೋದು. ಕಡಲು ರಾಜದು ಸೊಲ್ಮೆ ತಂದದು ಓಡವಚ್ಚುಗ ಸೇದು ಮೀನು ಪತ್ತುಗ ಪೋದು. ತುಳುನಾಡ ಪೊಲ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಲೀಲೆ. ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಲೀಲೆ. ಬಯಲಾಟದ ಆನಲ್ಕೆ ತುಳುನಾಟಕದ ತೆಲ್ಕೆ. ಬಯಲಾಟದ ಆನಲ್ಕೆ ತುಳುನಾಟಕದ ತೆಲ್ಕೆ. ಭಜನೆ ಪಂಡದು ತೇರು ವೈತದು ದೇವಿ ಜಾತ್ರೆದ ಗೌರಿ Tulu ಅಪ್ಪಿನ ಮದ ಪೊಡ್ಚಿ ಭಜನೆ ಪಂಡದು ತೇರು ವೈತದು ದೇವಿ ಜಾತ್ರೆದ ಗೌಜಿ ತುಳು ಅಪ್ಪಿನ ಮದ ಪೊಡ್ಚಿ ತುಳುನಾಡ ಪೊಲ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತದೇವಿನ ಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತದೇವಿನ ಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತದೇವಿನ ಲೀಲೆ. ಒಂಜಿ ಚಪ್ಪಾಳೆ ಕೊರ್ಲೆ ಬಂದುಲೆ ಮನಸ್ಸು ನಿರ್ಮಲ ಇತ್ತನ ಮಾತ್ರ ನಮ್ಮ ದೇವರ ಲೀಲೆ ದೊಯ್ಪ ಬೇರೆ. ಪಾಪ ಭೀತಿ ದೈವ ಪ್ರೀತಿ ಸಂಘ ನೀತಿ ಪಾಪದ ಕೆಲಸ ಮಲ್ಪ ಅಂದಾಂಡ ಮಾತ್ರ ಪೋಡಿಪು ಮಗ ದೇವರನ್ನು ಪ್ರೀತಿಡು ನಂಬಲ ಪೋಡಿತನಕ್ಲೆ ಗೀತನಟ ದೇವರ ದಿಗ್ಗೀಜೇರು ದೈವ ಪ್ರೀತಿ ನಮ್ಮ ಮಾತೆಲ್ಲ ಒಂಜೇ ಪಣ್ಪುಣಂಚಿನ ಸಂಘ ನೀತಿ ಇದಿದ್ರೆ ಮಾತ್ರ ನೀನು ಮಾನವ ಜಾತಿ ಇಲ್ಲದಿದ್ರೆ ಹುಚ್ಚು ಕೋತಿ ಇಂದು ಒರಿಯಾಗ ಗಲ್ಲು ಶಿಕ್ಷೆಗೆ ಆರ್ಡರ್ ಆದಿತ್ತು ದುಮನಾಣಿ ಬತ್ತ ಬಂಡರಿಗೆ ನಮ್ಮರಯ ನಿನ್ನ ಚಾನ್ಸ್ ಈ ಸರ್ತಿ ಒಂಜಿ ರಡ್ ರಡ್ಡ ಅವಕಾಶ ಉಂಡಿಗೆ ಒಂಜಿಕೆ ಕಿಲ್ಡು ಬಲ್ಲು ಬಾಡ್ದು ಒಯ್ಪುಣ ಬಕೊಂಜಿ ಕಾಳಿಂಗ ಸರ್ಪಡ ತುಚ್ಚಾವಣ ನಿಕ್ಕೋ ಅವು ಅಯ್ಯ ಬಂಡೆ ಓಕೆ ಕಿಲ್ಡು ಬಲ್ಲು ಬಾಡ್ದು ಹೋಯ್ತುನ ಏತು ಬರ್ತು ಬೋಡಪ್ಪ ನನ್ನ ಸಯ್ಯಾರೆ ಅವು ನಿನ್ನ ಮೂಳು ಈತ ದಪ್ಪ ಉಂಡ ತಕ್ಕೊಂಕಣಲ ಕಟ್ಟಾಯಿನೇಟ ಒಯ್ಪೋಡು 20 ನಿಮಿಷ ಬೋಡು ಅಂಡಿ ಪಕ್ಕ ಕಾಳಿಂಗ ಸರ್ಪಡಂಡ ಕಾಳಿಂಗ ಸರ್ಪಡಂಡ ರ ಪಕ್ಕಯ್ಯ 2 ನಿಮಿಷಡು ಪೋಪ ಕಾಳಿಂಗ ಸರ್ಪ ಬಂಡೆ ಬರೆದು ಗುರಿ ಮಣದಲ್ಲಿ 90 ಮೋಣದ ಕುಂಟು ದೆತ್ತೇರು ಗೋಣಿ ಹಿಡಿದು ಬಿದಾಯಿ ಬತ್ತನು ಕಾಳಿಂಗ ಸರ್ಪ ಅಂದ ಹೊಸತ್ತು BS6 model CNG ಉಂಡು ನೆಟ್ಟು ಗ್ಯಾಸ್ದ ವ್ಯವಸ್ಥೆ ಎಲ್ಲ ದುಯ್ತನಿಕ್ಕೆ ತುಚ್ಚುಂಡು ತೂಲ ಬೋಡಂಡ ಸೆಲ್ಫಿ ತೆಪ್ಪರ ಗೊತ್ತಿದೆ ಬಂಡ ಸೈಪಾತ ಅಂತ ಆ ಓರ ತುಚ್ಚಾಲೆ ಬಂಡೆ ಮೊಣೆ ಕುಂಟು ಬಾಡಿಯರು ನಿನ್ನ ಪಿರ ಗೋಣಿಡು ದಿಂಜಾಯರು ಗುಂಡು ಪಿನ್ನಿಡು ಪೋರ್ಲು ರಡ್ಡು ಕಾಲಗು ಕುತ್ತಿಯರಿಗೆ ಕರೆಕ್ಟ್ 2 ನಿಮಿಷ ಕೆಕ್ಕಿಲಡ್ಡ ಪಾಡ್ದೆ ದಾಯೇ ಮನಸ್ಸುಡು ಭಾವನೆ ಶುರುವಾಂಡು ಎಂಕಿದ್ದ ವಿಷಯ ಏರೊಂದುಂಡು ಎಂಕಿದ್ದ ವಿಷಯ ಏರೊಂದುಂಡು 2 ನಿಮಿಷ ಸೈಪೆ ಬಂತೇರು ವಿಷಯ ಏರ್ದು ಇಂಕ ಕೈಗಾರ ಕುಂಬಾರೊಂದುಂಡು ಬಂಡೆ ಜೀವ ಬುಡಿಯೇ ವಾ ರೀತಿದ ಭಾವನೆ ನಮ್ಮ ಮನಸ್ಸುಡು ಬರೋಂದಿಪ್ಪುಂಡ ಐಕ್ ಸರಿಯಾಯಿನಂಚಿನ ಹಾರ್ಮೋನ್ ನಮ್ಮ ಮೆದುಳು ಬಿಡುಗಡೆ ಮಲ್ಪುಂಡಿಗೆ ಬೋಡಣ್ಣ ತೂಲೆನಿಕ್ಲ 60 ಬಾರಿ ಕೊಚ್ಚಿ ಕೊಂದರು 30 ಬಾರಿ ಇರಿದರು ಪೀಸ್ ಪೀಸ್ ಮಾಡಿ ಕೊಂದರು ದಾಯಕ ಬರೋದುಂಡು ಬಂಡ ದ್ವೇಷ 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 ಇದು ಕುಟುಂಬ ದ್ವೇಷ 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 ಅದು ಒಂಜಿ ದಿನ ಲಾಸ್ಟ್ಗೆ ನಮ್ಮ ಕೆರ್ಪುಣಂಚಿನ ಪ್ರಸಂಗ ಬರ್ಪುಣ ಐಕ್ ಆ ಹಾರ್ಮೋನೇ ನಮ್ಮ ಪ್ರೀತಿ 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 ಪಂಡ ಈ ಸಿನಿಮಾ ಅಂದು ಅತ್ತು ಫೇಸ್ಬುಕ್ ಪ್ರೀತಿ ಅತ್ತು ಅವು ಐನು ಪಂಡದ ಸುಖ ಅಜ್ಜಿ ಐನು ಬಿಡ್ಲಿ ಪ್ರೀತಿ ಮಲ್ಪುಣಗ ಏನು ದುಂಬು ಅಣು ಪೊಣ್ಣುಲೆಗ್ ಮಸ್ತ್ ಜಾಗ್ರತೆ ಬಣಂತೆ ಇತ್ತಂತೆ ಅಣುಲೆಗ್ ಬಣ್ಪುಣೆ ದಯಬಂಡ ಮುರಾಣಿ ರಡ್ಡು ಪ್ರೇಮಿಲು ನಡತ್ತೊಂದು ನಡತ್ತೊಂದು ಕಾರದ ಕಾಡದ ಬರಿಟೆ ಪೋಂತೆರಿಗೆ ಬೊಕೊಂತೆ ನಡುಕುವ ಇರಿಗೆ ಉಳಾಯಿ ಒಳ ಮರಚೆ ಕೊಯ್ಯರ ಬಿನಿ ಪೋಯರದಣ್ಣ ಆಡಿ ಇಡು ಪತ್ರಡೆ ಅನ್ಪೇರೆ ಪೋಣಗ ಅವಳು ಮರಚೇವು ತಿಕ್ಕಿಜಿ ತೀ ಮರದ ಅವಳು ಕುಲ್ಲೊಂಡೇರು ಪೀಲಿ ಬತ್ತು ಪೀಲಿ ಪಿಲಿ ಬತ್ತದ ತುಂಬುಣೆ ಆಣಿ ಅತಿ ಪೊಣ್ಣನ ಅಟ್ಲೀಸ್ಟ್ ಒಂಜಿ ಉಗುರುಡು ಪರಂಕದಿಚ್ಚಿ ಆಳು ಸೀದಾ ಅಲ್ಪಾಡ್ದು ಬಲಿತೊಂದು ಬತ್ತದ my boy friend tiger escape ಪಂಡ ಬೊಡ್ಕವ ಐಕ ಆಣುಲೆಗ್ ಪಣ್ಪುಣೆ ದಮ್ಮ ಅಣ್ಣ ನಮ್ಮಣ್ಣ ಪಿಲಿಲ ಬುಡುಪೂಜಿ ಏರೆಗ್ಲ ನಮ್ಮ ಮಿತ್ತು ಕರುಣೆ ಇಜ್ಜಿ ಮಗ ಈ ಪ್ರೀತಿ ಪ್ರೇಮ ಇತ್ತ ಮಿತ್ತು ಏತು ಜೀವ ಪೋಂದುಂಡಿ ನೀ 18 ವರ್ಷದ ಜವನಿ ನಡತೊಂದು ಪೋನಾಗ 20 ವರ್ಷದ ಜವನೆ ಫಲ ಮತ್ತೊಂದು ಪೋಂದು ಪಂಡಿಗೆ ಪ್ರಿಯೇ ನಾನು ನಿನ್ನನ್ನು ಪ್ರೀತಿಸ್ತೇನೆ ಅಲ್ಲ ಪಂಡಲ ಇಂಚಿನ ಮಾರಾಯ ಇನ್ಸ್ಟಾಗ್ರಾಮ್ ಇಜ್ಜ ಟೆಲಿಗ್ರಾಮ್ ಇಜ್ಜ ಫೇಸ್ಬುಕ್ ಇಜ್ಜ ರಿಕ್ವೆಸ್ಟ್ ಕೊರ್ತಿಜ ಒಂಜಿ ನಿಮಿಷ ಆತಿಜಿ ತೂದು ಈತ ಬೇಗ ನಿಕ್ಕೆನ್ನ ಮಿತ್ತಿ ಪ್ರೀತಿ ಎಂಚ ಬತ್ತು ಆತನ ಗಾಯಪಂಡೆ ಓ ಪ್ರಿಯೆ ಆ ನಿನ್ನ ನೀಲವಾದಂಥ ಜಡೆ ಆ ನಿನ್ನ ದಂತ ಪಂಕ್ತಿ ನನ್ನ ಮನಸ್ಸನ್ನು ಸೂರ್ಯಗೊಂಡಿದೆ ಹಾಗಾಗಿ ನಾನು ನಿನ್ನನ್ನು ಪ್ರೀತಿಸ್ತೇನೆ ಬಣ್ಣಗ ಪೊಣ್ಣು ಕೂಡಲೇ ಎಸ್ ಪಂಡೆ ಓಕೆ ಪಣ್ಣೆ ಟೋಪನ್ದ ಸೆಟ್ ಇಲ್ಲ ಕೂಲಿದ ಸೆಟ್ ಇಲ್ಲ ಅದೆತ್ತದ ఆయన ಕೈಟ್ಟು ಕೊರ್ನೆ ಕೊಂಚ ಕೊಂಚ ಬೇಜಾತು ಕೊಂಚ ಮಾಚಾದಕ್ಕೆ ಅಂತ ಇತ್ತು ನಿಂಗೆ ಪಿಚ್ಚಿ ಬಂದ ಮೇಲೆ ಕೊಂಚ ಶೋಕೇಶಲ್ಲಿತ್ತು ಪೂಜೆ ಮಾಡಿ ಆತನ ಕಾಲನ ಅವತಾರ ತೂದು ಪೋದು ಜ್ವರಟ್ಟು ಜೆತ್ತನಾಗೆ ಬೆದ್ರಂಪಳ್ಳದ ಭಸ್ಮ ಮಾಡಿ ನೆಡ್ದೊಕ್ಕ ಕಮ್ಮಿ ಆಯ್ತು ನೆಕ್ಕೋಸ್ಕರ ನಮೈನಿ ಜೀವಗಳೇ ಉಣ್ಣಂಚಿನ ಪರಿಸ್ಥಿತಿ ಐಕೆ ಒಂಜಿನದ ಶಬ್ದ ಎಡ್ಡೆಗೆ ಪಲ್ಲೆ ಬೊಕ್ಕ ಸ್ಪರ್ಶಗೆ ಇಂಚನೇ ಬತ್ತು ನೋಡಿಗೆ ಬಾಲೆ ಅಪ್ಪೆ ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ಬೇಗ ಪೋಯಿ ಅಕ್ಕನ ಡ್ಯಾನ್ಸ್ ಉಂಟು ಬತ್ತನೆ ಈ ಮಂಜಲ್ದಾಯಿ ಬತ್ತೆ ಸನ್ನಿ ಮೀಡಿಯರೇ ನನ್ನ ಡ್ಯಾನ್ಸ್ ಬೊಕ್ಕಾಗೆ ಅಕ್ಕನ ಡ್ಯಾನ್ಸ್ ದೂದು ಪೋಯಿಂಬೆ ನನ್ನ ಏತು ಪೊರ್ತು ಬಗುಲ್ಬೇನ ಆ ಪೋಯಿನ ಒಂಜಿ ಕರೆಂಟ್ ಪಿರ ಬತ್ತುಂಡೆ ದೇವರೇ ಆ ಬಲ್ಬು ಪೂರ ಪೋತುಂಡಂಬೆ ಪೋಯಿನೇಟ ಬುಪ್ಪೊಚ್ಚಿ ಮಗ ಅಂದ್ ಇಂಚನೆ ಬತ್ತು ನೋಡಿಗೆ ಬಾಲೆ ದಯಪಂಡ ಭಾವನಾತ್ಮಕ ಸಂಬಂಧ ಪೆತ್ತ ಕಂಜಿ ಬಾಡಿ ಬೆಟ್ಟಕ್ಕೆ ಫಸ್ಟ್ ಕಂಜಿ ನಕ್ಕುನೆದುಲೆ ನಕ್ಕ ಲೆಕ್ಕನೆ ನಾಲಾಡಿ ಶಕ್ತಿ ಕೊರ್ತಿರ ದೇವರಕ್ಕೆ ನಕ್ಕ ಲೆಕ್ಕನೆ ಪೆತ್ತದ ಕಂಜಿ ಸರ್ತ ಉಂಟುಂಡು ಅಪ್ಪನ ಗುರ್ತ ಬತ್ತುಂಡು ನರಮಾಣಿ ಸರ್ತ ಉಂಟು ಲೆಕ್ಕನೆ ಗುರ್ತ ಮರಪುಂಡು ದಯಗೆ ಐಕ್ ಆಯ್ನಾತ್ ಪೊರ್ತು ಇತ್ತೆ ಇಂಚ ಪಾತೊಂಡೇರ ಪುರ್ಸೋದು ಇಜ್ಜಪ್ಪ ನಂಗೆ ದಯಪಂಡ ಪೂರ ಬೇಲೆ ಬಿಸಿ ಐಕೆ ಬಂಜಿ ಗೊಂಜಿ ಕೊರ್ಪೇರು ಬೊಕೊಂಜಿ ರೌಂಡ್ the ಕುರ್ಸಿ ಉಂಡು ಐತ ನಡುಟು ಪಾಡ್ದು ಬಿಡ್ಪೇರು ಅವು ಆತೆ ಟಿಪ್ ಉಂಡವು ತೊಂದರೆ ತಿರುಗೊಂದು ತಿರುಗು ಇಂಚ ಸ್ಪರ್ಶ ಅವಕಾಶ ಇಜ್ಜಿ ಆಯ್ನಾತ್ ಪೊರ್ತು ದಾಯ ಜಕ್ಕೆಲ್ಡೆಗುಳ್ಳಾದ ಪೇರು ಕೊರಡು ಅಪ್ಪೆ ಕಾರಡೆ ದಾಯ ಮೀಪಾವುಡು ಬಾಲನೆ ಜೆಪ್ಪಡಾದು ಜಾಕ ಮಲ್ಪಾಯರ ಅಪ್ಪ ಒಂಜಿ ಇಂಚ ತಿರ್ಗಾಣಕ ಮಿತ್ತು ಬರ್ಪುಣಿ shampoo service 600 rupees, oil service 700 rupees and facial and powdering 1000 rupees, baby service station Someshwara. ಭಾವನಾತ್ಮಕ ಸಂಬಂಧ ಜೋಕುಲು ಅಪ್ಪೆ ಮಾಡಿದ ದೂರ ಆಪುಣೆ ಪೇರು ಐಕ ಮಾತಾ ಅಪ್ಪೆ ಮಲ್ಲ ಜೋಕ್ಲೇನು ದಿನಕ್ಕೊಂಜ 10-5 ನಿಮಿಷ ಅಂಡಲ್ಲ ಅರಾದ ಬತ್ತದ ಪಾತೆರೊಡಿಗೆ ಪಿರ ಅರಾದ ಬತ್ತದ ಪಿರ ಮಗ್ಗಿಗೆ ಉಣ್ಣೆ ಅರಾದ ಬತ್ತದ ಅಂಡ್ ನಾಲ್ಕು ನಾಲ್ಕಲಿ ಎಷ್ಟು ಮಗ ಮುಡ್ಚಿ ಇನ್ನು ಜೋಕುಲು ಮಾರ್ಕೆಟ್ಗೆ ಎಂದೊಂದಿಲ್ಲ ಜೀವನೋಡ ಸೋತೊಂದಿಲ್ಲ ಐತ ಬಗ್ಗೆ ನಮ್ಮ ಆಲೋಚನೆ ಅಲ್ಪಕ ಜೀವನೋಡ ಸೋಪ ಅಂದಲ್ಲ ಕದು ಓಡೋಕ್ಲಿ ಐಕೋಸ್ಕರ ಆ ರೀತಿದ ಒಂದು ಬರಡು ಶಬ್ದ ಸ್ಪರ್ಶ ಆ ರೀತಿಯ ಸ್ಪರ್ಶ ಬರಡು ಒಂದು ಮಂಡೇರಿ ದೇವರ ಬಾಲ್ಯದಾಯ ಗೊತ್ತಿರೋದು ಗೊತ್ತಿಪ್ಪೋಡು ನಂಗೆ ಬಾಲಲೀಲನ್ನು ತೋಜ್ಪಾದು ನಿನ್ನ ಅಪ್ಪೆ ಅಮ್ಮಗೆ ಸಂತೋಷ ಕೊರ್ಲ ಬಾಲೆನ ಇಲ್ಲಲ್ಲಿ ಬಿಡುದು ಬೇಲೆಗೆ ಹೋಗಿ ನಂಚಿನ ಅಪ್ಪೆ ಬೈಯಾಡು ಸೇಂಕೊಂದು ಬರ್ಪಣದುಲೆ ದಾಯೇ ಎನ್ನ ಬಾಲೆ ಉಂಡು ಎನ್ನ ಬಾಲೆ ಉಂಡು ಬಾಲೆನ ತೂನಗ ಅಪ್ಪೆನ ಪೂರ ಬಚ್ಚಿಲ್ಲ ಬೋಪುಂಡು ಅವೇ ಅಪ್ಪೆಮ್ಮೆ ಜೆಪ್ತಿಪ್ಪುನಗ ಜೋಕುಲು ಅವೇ ಸ್ಪೀಡ್ ಇಡು ಬರ್ಪೇರಾ ಆ ಪರಬಣ ಚೆಮ್ಮ ಏರಿಯಾ ಕೇಣ್ಣಿ ಆ ಪರಪುಣ ಚೆಮ್ಮ ಏರಿಯಾ ಕೇಂಡಿಂದ ನಮ್ಮ ಲೇಟಾದ ಬರ್ಪತ್ತ ಅದು ಆಯರವಲ್ಲಿ ಅದಕ್ಕೋಸ್ಕರ ಆ ಬಾಲೆ ಅಪ್ಪೆ ಪಣ್ಪುಣಂಚಿನ ಆ ರೀತಿದ ಒಂಜಿ ಇಂದು ಹಿಂಗೆ ಸುಮಾರು ಜನ ಪಂಡೇರಿ ರವು ಪಣ್ಪಾರು ಮಾರ ಎಂದು ಪಣ್ಪಾರು ಬೊಕೊಂಜಿ ಪಣ್ಪಾರು ಜೋಕ್ಲೆಗ್ ಬುದ್ಧಿ ಪಣ್ಪಾರು ಈ ಅಮ್ಮೆರ್ನ ವಿಷಯದ ಅಲಜ್ಜೆ ಎರಡ ಹಿಂಡಿ ಎಂಕೊಂಜಿ ಡೌಟ್ ಇತ್ತು ಈ ಅಪ್ಪನ ಕಂಡನೆ ಎಲ್ಲ ಅಪ್ಪ ಅಂದಲೆ ಪುಣೆತ ತಿಂಡಿ ಉಂಡತ ನಮ್ಮ ಅವಳು ಐಕಲ ಅಪ್ಪ ಅಂದಲೆ ಪುಣೆ ಒಂದು ರಡ್ಡಲ ಒಂಜೇ ಪುದರ್ ಎಂಚದ ಏರು ಆಧಾರ್ ಕಾರ್ಡ್ ಲಿಂಕ್ ಆಪುಂಡ ಎಂಚ ಅಂದು ಇಂಚ ಅಂಡು ಏನು ಅಂಚ ಒಂಜಿ ದಿನ ಅಪ್ಪ ಉಂಡತೆ ತಿಂಡಿ ನಿಂಚ ತಿರ್ಗಾ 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 ತೂಪೆ ಆಣಿ ಗೊತ್ತಾಂಡಿ ಅಪ್ಪ ಎಪ್ಪಲ ಅಡಿಗರೆಂಚೊಂದೆ ಪುಣೆತಿ ಈ ಕೆಲವಿಲ್ಲ ಅಮ್ಮೆರ್ನ ಪರಿಸ್ಥಿತಿ ಪಾಪ ಹೋಜುಲು ಈ ಕುಟುಂಬ ಈ ಸಂಸಾರ ಈ ಬೊಡೆದಿ ಜೋಕ್ಲೇನು ಮಂಡೇಡು ಪತ್ತೊಂದು ಎಲ್ಲಗೆ ಕಾಸಾವಡು ಇಲ್ಲಡೆ ಗ್ಯಾಸ್ ಆವಡು ಮಗನ ಪೀಸ್ ಆವಡು ಬೊಕ್ಕ ಅಮ್ಮೇರು ಕರೆಂಚಂದೆ ಕುಲ್ಲುವೇರ ಇಲ್ಲಂತೆ ಅಮ್ಮೇರ್ನ ಬಗ್ಗೆ ಎಲ್ಲ ಜೋಕ್ಲು ಆಲೋಚನೆ ಮಲ್ಪು ಬೊಡೆದಿಗೆ ಕೇಳ್ನಾಥ ಸಾವಿರದ ಡ್ರೆಸ್ ದೆತ್ತು ಕೊರ್ಪೇರು ಸಾಲ ಕೇಂಡದ ಅಂದಲ್ಲ ಜೋಕ್ಲೆಗೆ ಬರ್ತ್ಡೇಗೆ ಕೇಳ್ನಾಥ ಸಾವಿರದ ಡ್ರೆಸ್ ದೆತ್ತು ಕೊರ್ಪೇರು ಈರೆ ಗೊಂಜಿದೆ ತೊಂಡ್ಲೆಂದು ಬಂಡ ಯಾನು ಮುರಣಿದೆ ತೊಂಡ ರಡ್ಡೇ ಸರ್ತಿ ಪಾಡ್ನೆಯ ಐಕ್ಯ ಉಜಾಲ ಪಾಡ್ದು ಇಸ್ತ್ರಿ ಪಾಡ್ದು ಯಾನು ಪಾಡೊಂದು ಬೋಪೆ ಬಣ್ಪಣ ಒಂಜಿ ತ್ಯಾಗ ಜೀವಿ ಇಲ್ಲಲ್ಲ ಉಳ್ಳೇರುದಾಂಡ ಅವು ಅಮ್ಮೇರು ಅಂಡ ಏತೋ ಜನಕ ಸತ್ಯಾಂಶ ಗೊತ್ತಾ ಕಂಡನಿ ಬಡಿದು ಒಟ್ಟಿಗೆ ಬತ್ತಿತ್ತೇರ್ನ ನೆಕ್ಕ ಚಪ್ಪಾಳೆ ಒಟ್ಟಿ ಅರ್ಲ ಅವ ಪೋಡಿಗೆ ಒಳ ಕತ್ತಲೆ ಹಿಡ್ಕೊಂಡು ಒಂದು ಇತ್ತಿನಕ್ಲು ಬೊಟ್ಟು ತಿಪ್ಪೇರ ಅದು ಬಾಕಿದಾಕ್ಲು ಬೊಟ್ಟು ಬಾರಿ ಬೊಟ್ಟು ಅಪ್ಪ ನನ್ನಲ್ಲ ಕರೆಂಚ ಬೆಳಿ ನಾನು ಅಮ್ಮೇರ್ನ ಬಗ್ಗೆ ಕೆಲವು ಪಣ್ಪೇರು ಪಾಪ ಸರ್ ಇಲ್ಲಡೆ ಪೋಣಗ ಒಂಜೆಟ್ಟು ಗೋಬಿ ಮಂಚೂರಿ ಒಂಜೆಟ್ಟು ನೂಡಲ್ಸ್ ಒಂಜೆಟ್ಟು ಕಬಾಬು ಪತ್ತೊಂದು ಪೋಪೆ ಸರ್ ಒಂಜಿ ವಾರ್ನ್ ಮಲ್ತಂಡ ಗೇಟ್ ದೆಪ್ಪೆರೆ ಬರ್ಪುಜೀರು ಸರ್ ಜೋಕುಲು ದಾಣೆ ಆತನ ಸರ್ ಜೋಕುಲಿಗೆ ದಾಯ್ತ ಅಲ್ಪುಣೆ ಸರ್ ಅಂದಕ್ಕೆ ಯಾಮಂಡೆ ದಾಲ ಮಲ್ಪೊಡ್ಜಿ ಸರ್ ಬಾಗಿಲು ದೆತ್ತ ಪಿದಾಯಿ ಬನ್ನೆಟ್ಟ ತೂಲೆ ಸರ್ ಗೋಬಿ ಮಂಚೂರಿ ನಿಂಚ ತೋಜ್ಪಾಲೆ ಸರ್ ದೆತ್ತ ನಾಯಿಗೆ ಬಾಡ್ಲೆ ಸರ್ ಮಣದ್ದಾನಿ ಬೇಗ ಬರ್ಪೇರು ಸರ್ ಇಜಿನ ನಾಯಿ ಐಕ್ ದುಂಬು ಬರ್ಪುನು ಸರ್ ಒಂತೆ ಅಪ್ಪೆ ಅಮ್ಮನ ಬಂಗಲ ಅರ್ಥ ಮಲ್ತು ನೋಡು ನಮ್ಮ ಇಲ್ಲಲ್ಲ ಅಮ್ಮೇರು ಅಮ್ಮೇರು ಬಂದ್ಬಿಡ ಒಂಜಿ ಜೀವ ಉಂಡತ್ತ ಐಕೆ ಆ ರೀತಿದ ಒಂದು ಬರೋಡು ದುಂಬಪುರ ಈತೆ ಒಟ್ಟು ಪಣ್ಪುಣ ಉದ್ದೇಶ ಅಪ್ಪೆ ಅಮ್ಮನ ಆರ್ಥಿಕ ಪರಿಸ್ಥಿತಿ ಮೀರ್ನೇನು ವಾಜೋಕುಲ್ಲ ಡಿಮ್ಯಾಂಡ್ ಮಲ್ಪೆರವಲ್ಲಿ ಯಾಕಲ್ಲ ಆರ್ಥಿಕ ಪರಿಸ್ಥಿತಿ ಎತ್ತದು ಓಡು ದುಂಬಪುರ ಬರ್ತಡೇ ಇತ್ತಿಂದ ಪೂರ ಜೋಕುಲು ಬಿಟ್ಟದನೆ June 1 June 1 June 1 ದೇವಂಡ ಶಾಲೆಗೆ ಸೇರ್ಸಾರ ಬಣ್ಣಗ ಏಪ ಪುಟ್ಟದಿನ ಬಾಲೆ ಅವು ತುಳಸಿಯರ್ ಬದಮಣ ದಣಿ ಏರೇ ಗೊತ್ತು ಮಾಸ್ಟರ್ ನಣ ಪಂಚಾಂಗದು ಓಡ ಏಪ ಪುಟ್ಟದಿನ ಬಾಲೆ ಅವು ಎಂಕಲ್ನ ಬಯ್ಯ ಹಾಕಣಾಣಿ ಅವು ಆಣಿ ಎಂಕಲ್ನ ಪೆತ್ತಳ ಪೆದ್ದನೆ ಆಣಿ ಏನ್ಲ ಆಣಿಯ ಪೆದ್ದನೆ ಇಂದು ಆ ಪೂಜೆ ಒಂಡೇರು ಮಾಸ್ಟರ್ ಪೂರ ಜೂನ್ 1 ವರೆ ಒಂದು ಹಿಡ್ದು ಬಕ್ಕ date of birth ಬತ್ತಂಡು birthday ಬತ್ತ ಇತ್ತೆ ಬರ್ತ್ಡೇ ಇತ್ತೆ ಬರ್ಡೇ ಬರ್ಡೇ ನನ್ನ ಒಂತ ಸಮಯ ಡೇ ಪೋಪುಂಡು ಬರ್ ಪೂರ ಎಲ್ಲಿ ಆತೆ ಪುದರ್ಲು ಪುರ ಎಲ್ಲಿ ಆತೆ ವೆಂಕಟಾಚಲ ಗೋಪಾಲಕೃಷ್ಣ ನಾರಾಯಣ ಮೂರ್ತಿ ಪೂರ ಮಲ್ಲ ಮಲ್ಲ ಪುದಾರಿತ್ತು ನರಸಿಂಹ ಮೂರ್ತಿ ಇತ್ತೆ ಪೂರ ಎಲ್ಲಿ ಎಲ್ಲಿಯ ಪುದ ಅಪ್ಪನ ಪುದಾರಡ್ದು ಒಂಜಿ ಅಕ್ಷರ ದೆಪ್ಪುನಿ ಅಮ್ಮೆರ್ನ ಪುದಾರಡ್ದು ಒಂಜಿ ಅಕ್ಷರ ದೆಪ್ಪುನಿ ಅಪ್ಪನ ಪುದಾರ ಪೂರ್ಣಿಮಾ ಅಮ್ಮೆರ್ನ ಪುದಾರ ಕಿಶೋರ್ ಬತ್ತಂಡತ್ತ ಸೌಂಡ್ ಆತ್ ಕೆಪಾಸಿಟಿ ಉಂಡೈ ಎಲ್ಲಿಯ ಪುದಾರದಿಯೋ ಆ ಬಾಳೆದ ಎಲ್ಲೆ ಬರ್ ಲೆತ್ತಲೆಕ್ಕಲಾಂಡು ಪುದಾರ್ಲಾಂಡು ಶಬ್ದಲ ಬಂದುಲೆ ಆಲೋಚನೆ ಮಲ್ಪಣ ಅಂಚತ್ತು ಬೋಡಂಡ ಕಾಸು ಉಂಡು ಎತ್ತುಕೊರ್ರ ಆಂಡ ಬಂಗ ಉಂಡು ಅಂಡ ಅಪ್ಪ ಈ ಓಡೆನ್ನ ಬರ್ತ್ಡೇ ನಿಕ್ಲು ಸಾಲಪುರ ಮಲ್ತದು ಆಚರಣೆ ಮಲ್ಪಣೆ ಬೊಡ್ಚಿ ಇತ್ತನ ಕಾಸುಡು ನಿಕ್ಲೆಗೆ ತೃಪ್ತಿ ಅವಡನ್ನ ಒಂಜಿ ಕಮ್ಮಿದ ಡ್ರೆಸ್ ಎತ್ತುಕೊರ್ಲೆ ಓಲಾಂಡ ನಮ್ಮ ಧಾರ್ಮಿಕ ಕೇಂದ್ರಕ್ಕೆ ಹೋದು ಆ ದೇವರಿಗೆ ಒಂಜಿ ಅಡ್ಡ ಬೂರ್ದು ಒಂಜಿ ಸೇವೆ ಮಲ್ಪಾದ ಬರ್ಕ ಅಂದ ನಮ್ಮ ಜೋಕಲ್ನ ಬಾಯಿಡ್ದು ಬರ್ತಡೆ ನಮ್ಮ ಜೋಕಲ್ನ ಬದುಕಬ ನಮ್ಮನ್ನ ಬದುಕಬ ಬಂದುಲೆ ಇನ್ನು ಕೆಲವಿಲ್ಲಲು ಇತ್ತೆ ಸಾವಿರದ ಡ್ರೆಸ್ ಬೋರ್ಡ್ ಒಂದು ಡಿಮಾಂಡ್ ಅಪ್ಪೆಲ್ಲ ಬುಲ್ಪೇರು ಮೂಜಿ ಸಾರದ ಬೋರ್ಡಿಗೆ ಮಾಸ್ಟರ್ 4 ಸಾವಿರದ ಬೋರ್ಡಿಗೆ ನಂಗೆ ಗೊತ್ತುಂಡು ಬರ್ತ್ಡೇಗೆ ಪಾಡ್ನಂಚಿನ ಡ್ರೆಸ್ ಮೂಜಿ ಸರ್ತಿರ್ ತೆಚ್ಚ ಪಾಡಿಯಾರ್ಲ ಆಪುಜಿ ಡ್ರೆಸ್ ಪಾಡ್ನಾಣಿ ಬರ್ಕತ್ ನಡಪ್ಪಾರ್ಲ ಆಪುಜಿ ತೂಲೆ ಬಜಕ್ರೆ ಬೆಜ್ಜರ್ನೆ 5 ಜನ ಇಪ್ಪೇರು ಒಟ್ಟಿಗೆ ಬೊಕ ಕೈಕ್ ಮಧ್ಯಾಹ್ನಡು ಬಯ್ಯಾಡು ಬತ್ತು ಓಲಿನಿ ಸ್ಪ್ರೇ ನಿಂಚಾನಿ ಅಂಡ ಸಾವಿರಡು నువ్వు ಲೆಕ್ಕೊಡ್ದು ಹೆಚ್ಚ ಮೀರಬಿಲ್ಲ ಪಂಡ ಒವ್ವೇ ವಸ್ತು ಇಪ್ಪುಣ ಗೊತ್ತಾಬುಜಿ ಬಂದುಲೆ ಮೂಲ ಕಾರ್ಯಕ್ರಮ ಪೊರ್ಲುಡೆ ಯಾವೊಂದುಂಡು ಎಕ್ಕಡೋರ ಬಲ್ಬು ಆಫ್ ಆಣ್ತೊಲಿ bulb off on ಅವಳೊಂಜಿ generator ಉಂಟು ಗುಡು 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 ಪಣು ಅವುಲ ಆಫ್ ಆಣಂದಾಂಡ ಊರೆಲ್ಲ ಬಲ್ಪಿರ ಯಾರು ಬಲ್ಪಿರ ಮೇಲೆ ಮೊಬೈಲ್ ಇತ್ತಿನ ಲೈಟ್ ದೆತ್ತದು ಎಂಚೇನೆ ಏ ದೊಂಕಿಯನ ಬೇಣದ ಕಾರಿಗೆ ಸನ್ನಿ ಕಾಟು ನಿಕ್ಕಿ ನಿಕ್ಕಿ ಗೊತ್ತಿಜ ನಿಕ್ಕಿ ಕೆರ್ಪಣೆ ಇಲ್ಲ ಅಮ್ಮೇರ್ಲ ಅಂಚಾನೆ ದೂರ ಗುಡು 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 ಪಂಡದು ಇಡೀ ಇಲ್ಲಿಗೆ ಬೊಲ್ಪು ಕೊರೊಂದಿಪ್ಪು ಅರೆಗೆ ಆತ್ಮವಿಶ್ವಾಸ ಪಣ್ಪುಣಂಚಿನ ಒಂಜಿ ಡೀಸಿಲಿನ ಬೊಡೆದಿಲ್ಲ ಜೋಕುಲ್ಲ ಅಪ್ಪಗ ಅಪ್ಪಗ ಮೈತೋಂದಿಪ್ಪೊಡು ಎಂಕಲು ಉಲ್ಲತ್ತ ಇದು ಪೋಡಿ ಪೊಡಿಚಿ I ಸರ್ತಿ ಮಲ್ಲ ಖರ್ಚು ಮಲ್ಪುಣೆ ಪೊಡಿಚಿ ಇತ್ತನೆಟ್ಟು ತೂಕಪ್ಪ ಅಂಚಿನ ಮಲ್ತೊಂದು ಬೊಡೆದಿ ಜೋಕುಲು ಡೀಸಿಲ್ ಮೈತು ಜೇರು ಆರೆ ಮೈತೊಂದು ಬರ್ಪೆ ಓಲ್ಡ್ ಉಳ್ಳಾಳ ತೊಕ್ಕೊಟ್ಟು ತೊಕ್ಕೊಟ್ಟು ಉಳ್ಳಾಳ ಪೊಕ್ಕ ಇಲ್ಲಡೆ ಪೋನಾಗ ಗೆಂತಿ ചേರ್ந்தது ಆಯ್ತಲ್ಲ ಪೊಕ್ಕಡೆ ಅವಾಜಿ ಕವ್ವಾಬಿಡಂಜಿ ಎಲು ಹಾಡದೆ ಸನ್ನಿ ವಿರಿಯಡ ಕಂತದು ಓದಾಯಿ ತಬಲ ಬೋಡುವಂಡೆ ತಬಲ ದೆತ್ತುವರಿಯೇ ಬೊಕ್ಕ ಮುಚ್ಚಿಗೆ ಬೋಂಡುವಂಡೆ ಮುಚ್ಚಿಗೆ ದೆತ್ತುವರಿಯೇ ಪೂರ ಸಾರ ಸಾರ ಕೇನ್ನ ಕೊರಿಯರತ್ತಂದೆ ಇಲ್ಲಡೆ ಪೋಯಿ ಬಿಟ್ಟು ಮಳೆ ಪುಣೆ ಲಕ್ಕೊಂದು ಅಪ್ಪೆಲ್ಲ ಬಳಿ ಪುಣೆ ಅಂದ ಓ ಫಿರಾಂಜಿ ಕಂತದ ಭಾಳ ಜೋಕ್ಲೆ ನೆರಿಯರ್ಲ ಉಳ್ಪುಜಿ ಕವ್ವ ಬಂದು ಹೇ ದೇವರೇ ಸಾಲ್ಬಾಡಿಯ ಈ ಮಣಿ ಪೊಡಿಚಿ ನಿಕ್ಕ ಕೂಜಾಲು ಮಾತ್ರ ಕಮ್ಮಿ ಬುದ್ಧಿ ಅಡ್ಡಂಡು ಮಣಿ ಪೊಡಿಚಿ ನನ್ನ ಇನಿಯಾಯ್ಕ್ ಪೊರ್ಲು ಮೈಂದು ಬುರ್ದು ನನ್ನ ಎಲ್ಲ ಆಯ್ತಾಲ್ಪನೆಂದು ಇಂಕ ಮಂಡೆ ಹೆಚ್ಚಾತಂದು ಸಾಲ್ಪಾಡಿಯ ಸಾಲ್ಪಾಡಿಯ ಅಂಚ ಪಣ್ಣೇನುಂಡ ತಿಲ್ಲಲಜ್ಜಿ ಅಮ್ಮೇರೆ ನಾತ್ ಪುಸ್ಕಾಲ್ಪೆರಲ್ಲಿ ನಿಕ್ಕ ಪಾಡೋಣ ನಾನೊಂಜಿ ಪೆರ್ಮರ್ಲ ಪಾಡು ಕೈಗೊರಿಯ ನಂಬೆ ಬಾಸೆಜ್ಜ ಅಂದೆ ಎಲ್ಲ ಜಾಸ್ತಿ ಪಾಳು ಮಲ್ಪುನಾಗ ನಿಕ್ಕೇತು ಕೂಜಾಲುಂಡ ಆತೇ ಕೊರ್ಪೆ ಆಗೇತು ಕೂಜಾಲುಂಡ ಆತೇ ಕೊರ್ಪೆ ನಿಕ್ಕ ಬೋರು ಗುಡ್ಡೆ ಕೊರ್ಪೆ ಬಾಸೆಗೆತ್ತೆ ಎಂಕ್ ಪಾಡ್ರೆ ಪಾಡು ಜನ ಈ ಸಾಲು ಪಾಡು ಜನ ನಂಬೆ 12 ಗಂಟೆ ಒಂದು ಬತ್ತನು ಪೋಣಗ ನೀನನ್ನು 1 ರೂಪಾಯಿ ಕೊರ್ಪೂಜಿನಿ ನಿನ್ನನ್ನು ಉಳ್ಳಲ ಸಂಕೊಡು ಜಪಡದ ಪೋಜಿ ಭಾಷೆ ಕೆಟ್ಟ ಈ ಬೊಲ್ಪೂಟ ತಬಲ ಒಟ್ಟೊಂದು ಉಳ್ಳೋಡು ಸೋಮೇಶ್ವರಕ್ಕೆ ಬೋದು ದೇವಸ್ಥಾನದ ಬೀಚಿನ ಪಾಡು ಸಾಲು ಪಾಡು ಅಂತ ಇಲ್ಲಲ್ಲ ಅಮ್ಮೇರೆ ಗೌರವ ನೀನು ಕಲ್ಪೋಡು ಕರೆಕ್ಟ್ ಪಾಡು ಸಾಲು ಕರೆಕ್ಟ್ ಪಾಡು ದಾನೆ ಯೂಟಿಗಾದ ರಾಜೀನಾಮೆ ಹೊರ್ತೀರ ಹೆಂಗ್ ನಂಬೆ ಓ ಪ್ರೇಮಿಗಳ ದಿನ ತಾನಿ ನಿನ್ನ ಲವ್ವರ್ಗೆ ಪಾಡ್ಲೆಕ್ಕ ಪಾಡ್ಬತ್ತ ತಂಬೆ ಸರಿ ಎಕಡೆಂಚತ್ತಿನ ಅಂಚನೆ ಪಾಡು ಕರೆಕ್ಟ್ ಪಾಡು ಭಾಷೆ ಕೆಟ್ಟನೆ ಕೆಕ್ಕಿಲಿಂದ ಅಮ್ಮ ಪೊಡಿಚಿ ತಿಕ್ಕಣ ನಾಲ್ ಮುಕ್ಕಲ್ಲ ದಿಕ್ಕಂದು ಭಾಷೆ ಇಜ್ಜಂದೆ ಪೋಗುಲ್ಲು ಕೊಂತೆ ಗೌರವ ಕೊರ್ಪುಣೇನು ಕಲ್ಪೊಡು ಅಂಚಾದು ಇಲ್ಲ ಬೊಕ ಲೆಕ್ಕಡೋದು ಜಾಸ್ತಿ ಆದ ಬತ್ತನೆ ಕೊಂಜಿ ದಿನ ಮಗನೇ ಅಮ್ಮೆರೆಗೆ ನಾಯಿ ಬಂಡೆಗೆ ಅಮ್ಮೆರೆ ಇರೊಂಜಿ ನಾಯಿ ಅಮೆರೆಗೆ ಏರ್ಲಿ ಏರನ್ ನಾಯಿ ಬಂಡ ಭಾಷೆಗೆಟ್ನೆ ಅಮೆರೆ ಇರೊಂಜಿ ನಾಯಿ ಎನನ್ ನಾಯಿ ಬಂಡನ ಭಾಷೆಗೆಟ್ನೆ ನಿನ್ನ ಅಮ್ಮೆ ನಾಯಿ ಒವ್ವೇ ವಸ್ತು ಇಪ್ಪುಣಗ ಗೊತ್ತಾಪುಜಿ ಬಂದುಲ ಇಜ್ಜಾನ್ನ ಪಗ ಗೊತ್ತಾಪುಣೆ ಕಡ ಲೈಟ್ ಪೋಣಗ ನಂಕ ಗೊತ್ತಾಂಡು ಓ ಐತ ಪ್ರಾಮುಖ್ಯತೆ ಐತೆ ಗಾಂಧಿ ಜಯಂತಿ ದಾನಿ ಕೆಲದಕ್ಲ ಮಂಡ್ಯ ಬೆಚ್ಚ ಮಲ್ಪೇರು ಓ ದೇವರೇ ಗಾಂಧಿ ಜಯಂತಿ ಗೊತ್ತಿಜ್ಜಾಂಡು ಕೋಡೆನೆ ದೆತ್ತಿದ್ವೇನೆ ಇನಿ ಬಂದುಗೆ ಕೋಡೆನೆ ದೆತ್ತಿತ್ವೆ ರಮೇಶ ಉಂಡಾಯ ಓಳ ಇಪ್ಪುಣಗ ಗೊತ್ತಾಪುಜಿ ಇತ್ತಲ ನನ್ನ ಪೋಣಗಣಮ ಬಂದಾದಿ ಪುಣು ನಂಕು ಐತ ಬೆಲೆ ಗೊತ್ತಾಪುಂಡು ಬಣ್ಣಗ ಓಪಣಿತ್ತು ಓಗಳ ಇಪ್ಪುಣಗ ಗೊತ್ತಾಪುಜಿ ಐಕ್ ಗಂಡನನ್ನು ತಂದೆಯನ್ನು ಜೋಪಾನ ಮಾಡಬೇಕಲ್ಲ ಒಂದು ತಂದೆಯ ಸ್ಥಾನ ಬಂಡ ಹೆಂಚಿನ ಇಲ್ಲಲ್ಲ ಐಕ್ ಜೋಪಾನ ಮಾಡಬೇಕು ಆದರೆ ಹಾರ್ಮೋನಿ ಓಪಾನ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಗಂಡನೆಂದರ ಮನೆಯ ದೇವರು ಕಣವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಗಂಡನೆಂದರ ಮನೆಯ ದೇವರು ಕಣವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಅರಸಿನ ಕುಂಕುಮ ನಿನ್ನದೊಂದು ಸ್ಥಾನವವ್ವ ಆ ಅರಸಿನ ಕುಂಕುಮ ನಿನ್ನದೊಂದು ಸ್ಥಾನವವ್ವ ಆ ಸ್ಥಾನ ಹೋದ ಮೇಲೆ ದೇವಸ್ಥಾನ ಯಾಕವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಕರಿಮಣಿ ಮಾಂಗಲ್ಯ ಹೊನ್ನಿನ ರಾಶಿಯವ್ವ ಆ ಕರಿಮಣಿ ಮಾಂಗಲ್ಯ ಹೊನ್ನಿನ ರಾಶಿಯವ್ವ ಆ ರಾಶಿ ಹೋದ ಮೇಲೆ ನೀ ಪರದೇಶಿಯವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಮುಂಗೈನ ಬಳೆಗಳು ಮುತ್ತೈದೆ ಸಾರವವ್ವ ಆ ಮುಂಗೈನ ಬಳೆಗಳು ಮುತ್ತೈದೆ ಸಾರವವ್ವ ಆ ಬಳೆ ಹೋದ ಮೇಲಿನ ಬಳೆಗೋಳು ಕೇಳವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಮಂಡೆ ಕೂದಲ ಮೇಲೆ ಮಲ್ಲಿಗೆಯ ಹೂದಂಡೆ ಆ ಮಂಡೆ ಕೂದಲ ಮೇಲೆ ಮಲ್ಲಿಗೆಯ ಹೂದಂಡೆ ಆ ದಂಡೆ ಹೋದ ಮೇಲೆ ಮುಂದೆ ನಿನಗೇನವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ನಿನ್ನ ಗಂಡ ಹುಚ್ಚನೆಂದು ನೀ ಹೆಚ್ಚು ಭಯಬೇಡ ಆ ನಿನ್ನ ಗಂಡ ಹುಚ್ಚನೆಂದು ನೀ ಹೆಚ್ಚು ಭಯಬೇಡ ಆ ಹುಚ್ಚು ಹೋದ ಮೇಲೆ ನೀ ಹುಚ್ಚಿ ಕಣವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಗಂಡನೆಂದರ ಮನೆಯ ದೇವರು ಕಣವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ. ಮಾನವೀಯ ಸಂಬಂಧಲು ಇಲ್ಲ ಸಾಮರಸ್ಯಲು ಎಡ್ಡೆ ಪೊಡಿಪೋಡು ಇಜಿನಾಂಡ ಮೂಜಿ ವರ್ಷದ ಆಣು ತೊಂದು ಅಪ್ಪೆ ಅಮ್ಮೆ ಡಿನ್ನರ್ಗೆ ಬೋತೇರು ಅಪ್ಪೆ ಅಪ್ಪೆ ನಾತೆಗುಳ್ಳೇರು ಅಮ್ಮೆರ ಅಮ್ಮೆರ ನಾತೆಗುಳ್ಳೇರು ಬಾಲೆ ಬಾಲೆ ದಾತೆಗುಂಡು ಅರ್ಧ ಗಂಟೆ ಕಡಿದು ಬಾಲೆ ಬಲ್ತೋ ಒಂದು ಬತ್ತದ ಅಪ್ಪೆನ ನಡು ಬೆರಿ ಕೊಂಜಿ ಟಿಪ್ ಐಕ್ಯ ಪಣ್ಪುಣಿ ನಡು ಬೆರಿಟ್ಟು ಜಾಗೆ ಬುಡೊಡ್ಚಿ ಜೋಕ್ಲಾಕ್ ಬಾ ಕೆಲವು ದಕ್ಕಲು ನಡು ಬೆರಿಟ್ಟು ಏತು ಜಾಗೆ ಬುಡುಪೇರು ಪಂಡ ಐನಾಜಿ ಜೋಕುಲಾಕುಣಾತು ಜಾಗೆ ಬುಡುಪೇರು ನಡು ಬೆರಿಟ್ಟು ಜಾಗೆ ಬುಡುಡ್ಚಿ ಜೋಕುಲಾಕ್ ಬಾ ಆಣಿ ಮೂಳು ಜಾಗೆ ಬುಡ್ದು ವ್ಯಾಕ್ಸಿನ್ ಬತ್ತುಂಡು ಓಳೋಳು ಜಾಗೆ ಬುಡುಪಣ ಅಡೆಗೆ ದೇವಿರ ವ್ಯವಸ್ಥೆ ಅಲ್ತೊಂದು ಬರ್ಪೇರು ಬಲ್ತೊಂದು ಬತ್ತೇ ಡಿಬ್ಬ ದಿನಕ್ಕೆ ಅಪ್ಪ ಇಡೀಗಿದ ಯಾಕೆ ಅಂಡಿ ಅಡಿಗೆ ಅವಳೇ ಜಾಗೆ ಪುಣೆ ತಬಕ ಓಡಿ ಹಾಕೊಂಡೆ ಅಂಡಿ ವಿಷಯ ನಿನ್ನ ಇಂಕ ಪಡ್ಕೆ ಯಾರು ಆಚಿಗೆಟ್ನ ಈತ ಜನ ತೆಗೆದ್ರು ಪಡ್ಕೆ ಇನಿಯೇ ಲಾಸ್ಟ್ ಎಲ್ಲೆಡದ ಬಕ್ಕ ಪಡ್ಕೆ ಬಂಡ್ಬಣ ಶಬ್ದ ಬರಿಯರ್ನೆ ಬಲ್ಲಿ ಪಡ್ಕೆದ ಬದಲಿಗೆ ನೀ ಪಂಡದ ಕೊರ್ಪೆ ಗುಟ್ಟು ಪಡ್ಕೆದ ಬದಲಿಗೆ ಹೋಗ ನೋಡು ಗುಟ್ಟು ಅಮ್ಮ ಇಂಕ ಗುಟ್ಟು ಬರ್ಪು ಗುಟ್ಟು ಬನೋಡು ಪಣ ಲೆತ್ತೊಂಬೋಪೆ ಚುಳ್ಳ ಮಳ್ತು ಸೀದಾ ಅಪ್ಪೆಗಳ ಬಾಳೆಗಳ ಒಪ್ಪಂದಾಂಡು ಸರಿ ಡಿನ್ನರ್ ಮುಗಿಂದು ಬಾಳೆ ಗ್ರಾಚಾರಗು ಇಲ್ಲಡೆ ಬೋದು ಅಮ್ಮೆರ ನೋಟುಗು ಎತ್ತು ನಮ್ಮೆರೆಗೊಂದು ಸಂಗತಿ ಇರ್ತೀವಿ ಪುಳ್ಯಗಂಡೆ ಮೂಜೆ ಮುಕ್ಕಾಲಿಕ್ಕೆ ಅಮ್ಮೆರೇನು ಲಕ್ಕದು ಬಾಳೆ ಅನ್ಕೊಂಡು ಅಪ್ಪ ಅಪ್ಪ ಎಂಕ ಗುಟ್ಟು ನೋಡಪ್ಪ ಮೂಸುಂಟು ತೋರ್ತೇನೆ ñಕ್ಕ ಅವಡು ಕೋಡೆ ಅವಳು ಕಾರ್ಯಕ್ರಮ ಮಂಜಲ್ದಾಯಣನೇ ಲೇಟ್ ಆತನು ಬೊಕ್ಕ ಡ್ಯಾನ್ಸ್ ಇತ್ತು ಬಣ್ಣಗ ಲೇಟ್ ಆತನು ಗುಟ್ಟು ಜೇಪು ಅಂಡಿ ಅಯ್ಯ ಒಂಜರ ಲೀಟರ್ ಸ್ಪ್ರೈಟ್ ಬರ್ತಿ ಓಡಿ ತಡೆಪುಣೆ ಅಂದು ಓಡತ್ತ ಅಪ್ಪ ಹಿಂಗೆ ಇತ್ತೇನೆ ಬರೋಡು ಬೊಡ್ಚಿ ಮಗ ಎಲ್ಲೆ ಎಲ್ಲೆ ಆಗ ತಡೆಪು ಜೋ ಬೆಡ್ ಲಂಚಿನ ಕುರ್ಲಾನ್ ಬೆಡ್ ಅವು ಚಂಡಿ ಅಂಡ ಕ್ರೇನೇ ಓಡು ಉಣ್ಗಾಯರೆ ಅಪ್ಪ ಇತ್ತೇನೆ ಅನ್ಪಂಡ ಅಂಚಲ ಪಂಡ ಬಾಸ ಕೆತ್ತನ ಮೆಲ್ಲ ಎನ್ನ ಕೆಬಿಟ್ಟು ಪಂಡ್ಲ ಬೇ ಒಂಜರ ಲೀಟರ್ಲ ಕೆಬಿಟ್ಟು ಪಂಡೆ ಅಮ್ಮೆ ಮಣದಣಿ ಚೆಂಬು ಅತ್ತೊಂದು ಕೆಬಿತ್ತ ಡಾಕ್ಟರ್ನಾಗ ಆಯ್ತು ಅಲ್ಲೇ ಮುಕ್ಕಳವಾಸಿ ನನ್ನ ಹೆಂಡತಿ ಸ್ಟ್ರಾ ಹಾಕಿ ಎಳ್ದಿದ್ದಾಳೆ ಸರಿ ಸ್ವಲ್ಪ ಕುಳು ಕುಳು ಆಗ್ತಾ ಉಂಟು ಇಲ್ಲಲ್ಲಿ ಮಾನವೀಯ ಸಂಬಂಧ ಪಣ್ಪಣಂಚಿನ ಹಾಳಾಣದಂಡ ಓವು ನಮ್ಮ ಇತ್ತದಲ್ಲ ಪ್ರಯೋಜನ ನೆಮ್ಮದಿ ಐಕೆ ಎಡ್ಡೆ ಕಲೆ ಕಲ್ಪ ಆಡು ಅನ್ಕೊಂಡು ಜೋಕ್ಲೆಗೆ ಎಳ್ಳೆ ಕಡೆ ನನ್ನೆಲ್ಲ ಡ್ಯಾನ್ಸ್ ಉಂಟು ನಿಕ್ಲಿ ಏತು ಶಾಪ ದೀವಂದುಲ್ಲಾರ ಹೆಂಗ್ ಗೊತ್ತಿಚ್ಚಿ ಎಡ್ಡೆ ಕಲೆ ಕಲ್ಪ ಆಡು ಎಲ್ಲಿ ಅಪ್ಪನಗ ಜೋಕ್ಲೆಗೆ ದಯಪಣ್ಣದಂಡ ಕಲೆಯ ಕೊಲೆ ಆಗಬಾರ್ದು ವೇದಿಕೆ ದಿಕ್ಕದಂಡ ಬಾಲೆಡ ಪಣ್ಣು ಬಾಲೆ ಈ ವೇದಿಕೆ ದಿಕ್ಕದನೆ ನಿಕ್ಕ ಸಂಸ್ಕೃತಿದ ನಿದರ್ಶನ ದೋಜ್ಪಾಯರ ತಂದೆ ನಿನ್ನ ಶರೀರದ ಪ್ರದರ್ಶನ ದೋಜ್ಪಾಯರ ಅತ್ತು ಆತ ಪಂಡದೇ ನಮ್ಮ ಜೋಕ್ಲಿನ ವೇದಿಕೆಗೆ ಬರ್ತಾ ಎಂದಾಂಡ ಎಲ್ಲಿಯ ಜೋಕ್ಲಿ ಮಲ್ಲ ಜೋಕ್ಲಿನ ವಿಷಯ ಮತ್ತೆ ಪಕ್ಕ ಬಿಡ್ತು ವೇದಿಕೆಗೆ ಬರ್ತಾ ಎಂದಾಂಡ ಆ ಜೋಕ್ಲಿಗೆ ಅವು ಕಲೆ ಐತೇನೆ ಒಂಜಿ ಬೋರ್ಡ್ ಬೋರ್ದುಂಡು. ಈ ಧಾರ್ಮಿಕ ಕೇಂದ್ರಕ್ಕೆ ಹೋಗ್ಬೇಕಾದ್ರೆ ವಸ್ತ್ರ ಸಂಹಿತೆ ಜಾರಿಯಲ್ಲಿದೆ. ನನ್ನ ಸ್ಟೇಜ್ ಬೋರ್ಡ್ ಬೂರಿಯರವಲ್ಲಿ ಅತ್ತ ಕೆಲವು ತಿಕ್ಕಿಡ್ದು ಓಡು ಮುಂದಿನ ನೃತ್ಯ ಪಂಡದ ಜೋಕಲ್ನ ಪುದಾರ್ ಓದದು ಬಂಡದ ಲೈಟ್ ಆಫ್ ಆದ ಆನ್ ಆನಗ ಮೊಣೆ ದುರಿಜ್ಜಿ. ಈತ ಸಭೆ ಸೇರ್ನೆ ಎಂದೆಂಟು ಯಾರು ದೇವರೇ ಐನು ಪಿರಾವುದೀತೆ ನಮ್ಮ ಆಲೋಚನೆ ಅಲ್ಪ ನನ್ನ ಬೋರ್ಡ್ ಊರ್ ಲೆಕ್ಕ ಯಾರ ಇಲ್ಲಿ ಮುಖ ಎದುರಿದ್ದೇ ಕುಣಿಯತಕ್ಕದ್ದು. ಕಲೆ ಮನಸ್ಸನ್ನು ಅರಳಿಸಬೇಕೇ ಹೊರತು ಮನಸ್ಸನ್ನು ಕೆರಳಿಸಬಾರದು ಅಂತ. ಅದಕ್ಕೋಸ್ಕರ ನಮ್ಮ ಕಲೆಟ್ಟಲ ಎಡ್ಡೆ ಕಲೆ ಕಲ್ಪಾಡು. ನಮ್ಮ ದಕ್ಷಿಣ ಕನ್ನಡೋಡು ಯಕ್ಷಗಾನ ಪಂಚಿನ ಭಾರಿ ಎಡ್ಡೆ ಕಲೆ. ಅವು ನಮ್ಮ ನೆತ್ತೆರಡು ನೆತ್ತೆರಡು ಬೈದು ಆ ಯಕ್ಷಗಾನ ಕಲೆನ ಕೇಣ್ಣಗಣೆ ನಿದ್ರೆ ಬಿಡ್ದು ಬರ್ಪುಣ ಪರಿಸ್ಥಿತಿ ಇಡುಪ್ಪು. ಶ್ರೀ ಗುರುಗಣಾಧಿಪತಯೇ ನಮಃ. ಗಜಮುಖದವಗೆ ಗಣಪಗೆ ಚೆಲ್ವಾತ್ರಿ ಜಗ ವಂದಿತನಿಗಾರತಿ ಎತ್ತಿರೆ ಆರತಿ ಬೆಳಗಿರೆ. ಗಜಮುಖದವಗೆ ಗಣಪಗೆ ದೇವರ ದೇವ ಕೃಪಾ ಕರಣ ಪಾವನ ಚರಿತ ಪುಣ್ಯೋದಯನ. ಆ ಕೃಪಾಕರನ ಪಾವನ ಚರಿತ ಪುಣ್ಯೋದಯನ ಆವಚ ವಿಷಯಕ್ಕೆ ಸಿಲುಕಧನಾಗ ಆವಚ ವಿಷಯಕ್ಕೆ ಸಿಲುಕಧನಾಗ ಕೋವಿದ ಗಿರಿಜಯ ವರಸುತನಾಗ ಆವಚ ವಿಷಯಕ್ಕೆ ಸಿಲುಕಧನ ಕೋವಿದ ಗಿರಿಜಯ ವರಸುತನಾಗ ಯಕ್ಷಗಾನ ಕಲೆ ಎಡ್ಡೆ ಕಲೆ ಐನು ನಮ್ಮ ಎಡ್ಡೆಡ್ಡೆ ಕಲೆಯನ್ನು ಜೋಕಲೆ ಕಲ್ಪಾಡು ಕಲೆ ಮನಸ್ಸನ್ನು ಅರಳಿಸಬೇಕೆ ಹೊರತು ಮನಸ್ಸನ್ನು ಕೆರಳಿಸಬಾರದು. ದೇವಿ ಮಾತ್ಮೆಗೆ ಬೋದು ಬರ್ಪ ನಮ್ಮ ಮಸ್ತ್ ದೇವಿ ಮಾತ್ಮೆನ ಧೂಪ ಕಾಳಿ ತೂದು ಬತ್ತಂಡ ಯಾವ ಆ ದೇವಿ ಮಾತ್ಮೆಡು ಕದಂಬವನಟ್ಟು ತರುಣಿಯೆಲ್ಲ ಆದಿಮಾಯನ ಲೂಪೊಡಿತ್ತದು ಬತ್ತನಂಚಿನ ರಕ್ಕ ಸೆರನು ಪೂರ ವಧೆ ಮಲ್ತದು ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿಯಾದ ನಮ್ಮ ಇನಿ ಅಪ್ಪೇಂದು ಪೂಜೆ ಮಲ್ಪುಣಂಚಿನ ಆ ಒಂಜಿ ಶಕ್ತಿ ಉಂಡತಿ ಆತು ಪೂರ ದೇವಿ ಮಾತ್ಮೆ ತೂದು ಬಣ್ಣಾಗ ಏತುರಾಜನ ರಕ್ಕ ಸೇರು ದೇವಿ ಮಾತ್ಮೆಡು ಬರ್ಪೆ ಈ ಎಂಕೋಲಿಯೋಡು ಎಂಕೋಲಿಯೋಡು ಎನ್ನ ಅರಸುನ ಮಾತ್ಮೆ ಅವಡೊಂದು ಏರೆಗಳ ಒಲಿ ಅಂದೆ ಪೂರ ಬಲಿ ಕೊರ್ದು ಜಗನ್ಮಾತೆಯಾದ ದುರ್ಗಾಶಕ್ತಿ ಜಾಗೃತಿಯಾದ ಇಪ್ಪುಣಂಚಿನ ಪರಿಸ್ಥಿತಿಡು ನಮ್ಮ ಇನಿ ಇನ್ಸ್ಟಾಗ್ರಾಮ್ ಪಾಡ್ನಂಚಿನ ಫೇಸ್ಬುಕ್ ಪಾಡ್ನಂಚಿನ ಒಂಜಿ ಫೋಟೋಕ್ಕೆ 100 ಲೈಕ್ ಬತ್ತಿ ಬೆಟ್ಟಿಗೆ ಸುರುಕಾಯಿ ಏರುದಾನೆ ಎಂದು ಗೊತ್ತಿಜ್ಜಂದೆ ಒಲಿಪುಣಿ ಇಲ್ಲಡೆ ಅಪ್ಪೆ ಮಡಪಣಂದೆ ಬಲಿಪುಣಿ ಬೊಕ್ಕ ಫ್ರಿಜ್ ಇಡುಗುಲು ಇಂಚಾಯಿರಬಲ್ಲಿ ಇತ ಓಡೆ ಮುಟ್ಟ ಉಂಡ ಬರ್ಕದಡು ಮದ್ಮೆಗೆ ಬಂದನ ಪರಿಸ್ಥಿತಿ ಇಲ್ಲ ನಮ್ಮ ಹಾರ ಹಾಕುವಾಗ ಕೈ ತಾಗಿದ್ದಕ್ಕೆ ಮುರಿದು ಬಿದ್ದ ಮದುವೆ ಪಪ್ಪಂಗಾಯ್ದ ಓಂಟೆಲ್ಲ ಆತ ಬೇಗ ಪುಳಿಯ ಬಣ್ಣಗ ಹೋಟೆಲ್ಡು ಒಣಸ್ ಮುರಾಣಿಯವರಿಯನ ಅವಸ್ಥೆ ಇತ್ತು ಬೇರೆ ಮದುವೆ ಮಂಟಪದಲ್ಲಿ ವಧುವಿನ ಕೆನ್ನೆ ಸವರಿದ ವರ ಕೆನ್ನೆಗೆ ಬಾರಿಸಿದ ವಧು ಆಗೊಂಜ ಮಸ್ಸರಣೆ ದೇವೆ ಓಲ್ದ ಬಾಡಿಗೆ ಕೊರ್ನೆಟಲ್ಲ ಕಾತಿಜೇನೆ ಪುಣ್ಯಾತ್ಮಿ ನಮ್ಮ ಪರಿಸ್ಥಿತಿ ವಾಯರ ಬಲ್ಲಿ ಐಕೆ ನಮಡ ಆ ಶಕ್ತಿ ಜಾಗೃತಿ ಆವಡುಂದಾಂಡ ನಮ್ಮ ಪುಟ್ಟುನಗನೇ ಬ್ರಹ್ಮನ ರೂಪೋಡು ಬೈದನಿಗೆ ದೇವಿ ಬ್ರಹ್ಮನ ಬ್ರಹ್ಮಣ ಐಂದುಗುರ್ನಾಗ ಕೇಳುನಲ್ಲ ವ್ಯತ್ಯಾಸ ಅದೇ ಬ್ರಹ್ಮಣ ಅನ್ಪೆ ಮಾರ್ರೆ ಬ್ರಹ್ಮಣ ಅಂದೋಣ ಬ್ರಹ್ಮಣ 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 ಬ್ರಹ್ಮನಾಗ ಹೋಗ್ಲಿ ಮುಂದೆ ಗಾನಾದಿ ದೇವಿ ಬ್ರಹ್ಮನ ರಾಣಿ ಆ ಆ ಆ ಆ ಆ ಆ ಗಾನಾದಿ ದೇವಿ ಬ್ರಹ್ಮನ ರಾಣಿ ಘೋರ ಕಾನನರುಳು ನಿಲ್ಲುವಳೆ ವಾಣಿ ಬ್ರಹ್ಮನ ರಾಣಿ ನಿಲ್ಲುವಳೆ ವಾಣಿ ಮೀನಾಂಕನರಸಿ ಬರುವಳಲ್ಲ ಮೀನಾಂಕನರಸಿ ಬರುವಳಲ್ಲ ಈ ಮಾನಿನಿ ಯಾರೋ ಈ ಮಾನಿನಿ ಯಾರೋ ಶಿವನೇ ಬಲ್ಲ ಶಂಕರನೇ ಬಲ್ಲ ಶಶಿಧರನೇ ಬಲ್ಲ ವಿನಾಂಕ ನರಸಿ ಬರುವಳಲ್ಲ ಹಿಮಾನಿನಿ ಯಾರೋ ಶಿವನೇ ಬಲ್ಲ ಪರಿಕಿಸು ಸಹಜ ಕಡೆಯ ಆ ಕಡೆಯ ಚೆಲ್ವ ತರುಣಿ ಚೆಲ್ವ ತರುಣಿ ಚೆಲ್ವ ತರುಣಿ ಉಯ್ಯಾಲ ತೂಗುವ ಬಗೆಯ ಆಡುವ ಬಗೆಯ ತೂಗುವ ಬಗೆಯ ಉಯ್ಯಾಲೆ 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 ಆಡುವ ಬಗೆಯ ಆಡುವ ಬಗೆಯ ಆಡುವ ಬಗೆಯ ವೀರಕರಸಿ ಬರುವಳಲ್ಲ ಈ ಮಾಲಿನಿ ಯಾರು ಶಿವನೇ ಬಲ್ಲ ತೊಂದಿನತ ತೈದಿನತ ತೊಂದರೆ ಗಿಡದಿನ ತೈದಿನತ ಧಿಂದರಿಗಿಡದಿನ ದೊಂದರಿಗಿಡದಿನ ಧಿಂದರಿಗಿಡದಿನ ದೊಂದರಿಗಿಡದಿನ ಧಿಂದರಿಗಿಡದಿನ ದೊಂದರಿಗಿಡದಿನ ಧಿಂದರಿಗಿಡದಿನ ದೊಂದಿನ ತಾಯಿ ತದೈದಿನದ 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 ಮೀನಾಂಕ ನರಸಿ ಬರುವಳಲ್ಲ ಈ ಮಾನಿನಿ ಯಾರೋ ಶಿವನೇ ಬಲ್ಲ ಆ ಅದು ಒಂಜಿ ಎಡ್ಡೆ ಕಲೆ ಕಲೆ ಮನಸ್ಸು ನರಳು ಲೆಕ್ಕ ಅಂಚಿನ ಕಲೆ ಜೋಕ್ಲೆ ಕಲ್ಪಾಡು ಪಣ್ಪುಣ ಪ್ರಾರ್ಥನೆ ದೊಡ್ಡುಗು ತಾನೆ ಮಲ್ಪುಣಿ ತಾರೀಕು ಚೇಂಜ್ ಆಂಡ್ ಗಂಟೆ ಪದರಾಡಾಂಡು ಎಂಕಲ್ನ ಕಾರ್ಯಕ್ರಮ 19ನೇ ತಾರೀಕು ತಾರೀಕು 20 ಆಂಡು ಐತೊಟ್ಟಿಗೆ ಜೋಕುಲ್ಲ ಕಾತೊಂದುಲ್ಲೇರಿ ಇಲ್ಲಲ್ಲಕ್ಕೆಲ್ಲ ನನತ್ತ ಡ್ಯಾನ್ಸ್ಗೆ ಕಾತೊಂದುಲ್ಲೇರಿ ಆಂಡ ಈತು ಪೊರ್ತಾಂಡಲ 16 ಗಂಟೆ ಆಂಡಲ ಪ್ರೀತಿ ದೀದು ನಿಖಿಲ್ನಂಚಿನ ಪ್ರೇಕ್ಷಕರನ್ನು ಪಡೆಯುವುದಾಂಡ ಬಂದುಲೆ ಎಂಕಲ್ನಂಚಿನ ಕಲಾವಿದರೆಲ್ಲ ಪುಣ್ಯ ಮಲ್ತಿಪ್ಪೋಡು ದಯಪಣ್ಣಂದಾಂಡ ಎಂಕಲ್ ಈ ತಂಡಗು ವಿಠಲ್ ನಾಯಕರು ನಾಯಕರಿಂದ ಏಪಲಲೆ ಪೊಡ್ಚಿ ಮಲ್ಲ ಜನ ಮಲ್ಪೆರ್ಲ ಪೋಡ್ಚಿ ದಯಪಣ್ಣಂದಾಂಡ ಈ ತಂಡದ ನಾಯಕಿರೇರು ಪಂಡ ವಿನಾಯಕಿರು ಒಂಜಿ ಪತ್ತು ಇಲ್ಲಲ್ದ ಬದುಕೆಡ್ಡೆ ಅವಡು ಪತ್ತು ಜೋಕುಲು ಸಾಧಿ ತಪ್ಪುನ ಉಂತೋಡು ಅಕಲ್ನ ಜೀವನ ನಡುಟು ದುವಾಯರ ಬಲ್ಲಿ ಜವನಾಟಿಕೆಯನ್ನು ದೇವೇರು ಕೊರ್ನೆ ಇಂಚಿತನ ಒಂಜಿ ಎಡ್ಡೆ ಸಂಘಟನೆ ಮಲ್ತೊಂದು ಸಮಾಜಕ್ಕೆ ಸೇವೆ ಮಲ್ತೊಂದು ಬದುಕು ಕಟ್ಟೊಣ್ಯರೆ ಬಾಲ್ಯನ ಕೊರ್ನೆ ಅಪ್ಪಮ್ಮನ ಸಮಾಧಾನ ಮಲ್ಪರೆ ಜವನಾಟಿಕೆ ಕೊರ್ನೆ ದಾಯಕದ ಪಂಡ ಎಡ್ಡೆ ಬೆನ್ಲ ಬೆಂದದೊಂಜಿ ಸೋಕದ ಇಲ್ಲು ಕಟ್ಟಲ ಅಪ್ಪಮ್ಮನ ಪೊರ್ಲುಡೈಟ್ ತೂವೊಂಡ್ಲ ಆಪುಣದಾಂಡ ವೇದಿಕೆಗೆ ಲೆತ್ತದು ಉಂತುದು ಮಾಲೆ ಪಾಡುನ ಬೇಲೆ ಮಲ್ಪೊಡತ್ತಂದೆ ಡ್ರಗ್ಸ್ ಗಾಂಜಾದ ಪಿರವಡೆ ಪೋದು ಫೇಸ್ಬುಕ್ the ಪಿರವಡೆ ಪೋದು ಪ್ರೀತಿ ಪ್ರೇಮ ಅಂದು ಪೋದು ಬೊಡ್ಚಾಂದನ ಕೊಳೆ ಸುಲಿಗೆ ಅಂದು ಪೋದು ಜೀವನ ಕಳೆ ಒಂದು ಜೆತ್ತಿನವಳು ಮಾಲೆ ಪಾಡುನ ಬೇಲೆನ ವಾ ಇಲ್ಲಲ್ದ ಜವನಿರ್ಲ ಜವಂದಿಯಲ್ಲುಲ ಮಲ್ಪೆರವಲ್ಲಿ ಐಕ್ಕೋಸ್ಕರ ಎಡ್ಡೆ ರೀತಿ ನಮ್ಮ ಜೀವನದ ಎಪ್ಪುಗ ಜವನಾಟಿಕೆ ಇತ್ತ ಮಸ್ತ್ ಹಾಳು ಮಲ್ತೊಂದುಲ್ಲೇರು ಕೆಲವುದಕ್ಕೆ ಜವನಾಟಿಕೆ ಹಾಳಾಯರಬಲ್ಲಿ ಅವು ದೇವೇರು ಕೊರ್ನೇನೆ ಬದುಕು ಕಟ್ಟೊಣ್ಯರೆ ಎಲ್ಲ ನಮ್ಮೊಟ್ಟು ಗೇರ್ಲ ಅಜ್ಜಿರು ಹೆಚ್ಚಾಂಡ ಒಂಜಿ ಫ್ಲೆಕ್ಸ್ ಪಾಡ್ಬೇಕು ಬೊಕ ಆ ಫ್ಲೆಕ್ಸ್ ಲಕ್ಕಾದು ಐಟೆ ಅಪ್ಪಳಲ ಸೆಂಡಿಗೆಲ್ಲ ಉಣ್ಗಾಬೇಕು ನಮ್ಮ ಬದುಕನ್ನು ನಮ್ಮ ಕಟ್ಟೊಣ್ಯರೆ ಜವನಾಟಿಕೆ ಉಪಯೋಗ ಮಲ್ಪುಗ ಪಣ್ಪುಣ ಪ್ರಾರ್ಥನೆ ದೊಟ್ಟುಗು ಸೌಹಾರ್ದ ವೇದಿಕೆ ದಕ್ಲು ಬಾರಿ ಪ್ರೀತಿ ದೀದು ಇನ್ನಿಲೆತ್ತದು ಇಂಚಿತ್ತಿನ ಕಾರ್ಯಕ್ರಮ ಇನ್ನು ಯೂಟ್ಯೂಬ್ಡು ವಿಠಲ್ ನಾಯಕರಿಗೆ ಲಕ್ಷಗಟ್ಟಲೆ ಜನ ಅಭಿಮಾನಿಲಿಪ್ಪು ಯೂಟ್ಯೂಬ್ಡು ಅಭಿಮಾನಿಲಿತ್ತಿನಲ್ಲ ಈ ಟ್ಯೂಬ್ನು ಸರಿ ಕೊರ್ಪುಣ ಏರು ಪಂಡ ಮಿತ್ತಿತ್ತಿನ ದೇವೇರು ಮಾತ್ರ ಈ ಟ್ಯೂಬ್ ಸರಿ ಇತ್ತಿನ ಮಾತ್ರ ಯೂಟ್ಯೂಬ್ಗೆ ಪೋಲಿ ಇಚ್ಚಿನ ವಾ ಟ್ಯೂಬ್ಲ ಪ್ರಯೋಜನ ಇಚ್ಚಿ ಅದಕ್ಕೋಸ್ಕರ ಈತು ಪೊರ್ತು ನಿಖಲಂಚಿನ ಎಡ್ಡೆ ಪ್ರೇಕ್ಷಕರು ತಿಕ್ಕನೆಡೆದವರ ಕಾರ್ಯಕ್ರಮ ಇನಿ ಪೊರ್ಲಾಂಡ್ ಸೌಹಾರ್ದ ವೇದಿಕೆದ ಮಾತ ಪದಾಧಿಕಾರಿಲೆಗಳ ಸದಸ್ಯರೆಗಳ ಈತನೆಟ್ಟ ಕುಲ್ನಂಚಿನ ಮಾತ ಸಜ್ಜನ ಬಂಧುಲೆಗಳ ನನ್ನ ನಿಖಲ ಜೋಕುಲ ನೃತ್ಯಲ ಉಂಡು. ಬಂಗಾರಗ ತುಲೆ ಪವನಗ 48 ಸಾರ ಇತ್ತನಲ್ಲ ಕಮ್ಮೆನಜ್ಜಿ ಮೂಸು ತೂದು ಬಂಗಾರನ ಪಣ್ಯರ ಆಪುಜಿ ಕಣ್ಣಡು ತೂದೇ ಪನುಡಾತಿ ಬೊಲ್ಪುಡು ಪುಟ್ಟದ ಬಯ್ಯಡ ಸೈಪುಣಂಚಿನ ಒಂಜಿ ಪೂಕಾಂಡಲ ಕಮ್ಮೆನ ಉಂಡು ಪವನಗ 48 ಸಾರ ಇತ್ತನ ಬಂಗಾರಗ ಕಮ್ಮೆನಜ್ಜಿ ನೆಕ್ ಒಂಜಿ ಪೊಂಜೋಳ ಚಪ್ಪಳೆ ತಟ್ಟು ಜಿರ್ದಯೇ ಎಲ್ಲ ಇಲ್ಲಡೆ ಬೋದಕ್ಕೆ ಏಂಡ ತುಕ ಕಮ್ಮೆಣಜ್ಜಿ ಅಂದ್ರೆ నేను ಪೂರ ಇಂಚಿಗುರು ಏನೊಂಚೂರು ಕಮ್ಮೆಣದ ಅದೇ ತೊಂದು ಅರ್ಪೆ ಹೊರಡಿಸಿ ಅಂಜವರ ಹೊರಡಿಸಿ ಏನು ಪಣ್ಣೆ ವಾ ವಿಷಯಕ್ಕೆ ಪಂಡೆ ಪಂಡ ಇನಿ ಬಂಗಾರಗೆ ಕಮ್ಮೆಣ ಬತ್ತಲೆ ಕಮಲ್ತ ನೇರು ಪಂಡ ನಮ್ಮ ಸೌಂಡ್ ಸಿಸ್ಟಮ್ the ಈತು ಮೈಕೋಲಿನ ಆತು ಬೇಗ ಹಾಕ್ಲಿ ಸೆಟ್ ಮಲ್ಪೊಡ್ದು ನಾನು ನೇರು ಏರ ಸುಲಭ ಇನ್ನು ನೇರು ಪುನಃ ಏರೆಗ್ಲ ನೇರೋಳಿ ಮಲ್ಲ ಸಂಗತಿಯ ಕೆಲವರು ಅಂಗಡದ ಬಾಗಿಲು ಪಾತಿಯವ್ರನ್ನ ತುಣಗಾಕ್ಲೇನ ಅಪ್ಪಗಣೆ ಬೆಂಗಳೂರುಗಳೇ ತೊಂದು ಪ್ರಮಾಣ ವಚನ ಸ್ವೀಕಾರ ಅಂತ ಬಿಡು 24 ಗಂಟೆ ಸರಿ ಮಲ್ಪಿರೋದು ಉಂಟು ಆಣ ಮನೆ ವಾತಿರ್ಬೇಕು ಅಂಚೆ ಮಲ್ಪಡ ಅಂಡ ಇಂಚೆ ಮಲ್ಪಡ ಇನ್ನವ ರೆಡಿ ಉಂಡು ನೋಡು ಜೀರೋ ಟ್ರಾಫಿಕ್ ಇಡ್ಲೇದು ಪೋದು ಮುಖ್ಯಮಂತ್ರಿ ಮಲ್ತು ಬಿಡು ಮಣದಾನಿ ಪಿರ ಬಲಿತೋಂದು ಅವೇ ಅಂಗಡಿ ಬರ್ಪಿ ಎಂಕ್ ಹಿಡ್ದುಂದು ಹಾಕ್ಲನ ಹಾಕ್ಲನ ಸಮಸ್ಯೆ ಹಾಕ್ಲಕ್ಕೆ ನೆರ್ಪುಣೆ ಉಂಡ ಸುಲಭ ಕೊತ್ತಳಿಂಗದ ಬ್ಯಾಟ್ ರಬ್ಬರ್ ಬಾಲ್ಡ್ ಗೊಬ್ಬುಣ ಎಲ್ಲ ವಿರಾಟ್ ಕೊಹ್ಲಿಗೆ ನೆರ್ಪುಣೆ ಕ್ಲೀನ್ ಸಿಕ್ಸ್ ಪೋತು ಮರ ದೆಪ್ಪಡಿ ಬೆಚ್ಚ ಮೇಣ ಅಪ್ಪಗೂ ಸರಿ ಬೆಚ್ಚ ಅಜ್ಜ ಈ ಕೆಲವು ಮಾರ್ಗಡಿ ಪಾಪ ಲಾರಿ ದಾಖಲಿ ಬಯ್ಯದಲ್ಲ ಜಲ್ಲಿ ಪಾಡೋಡು ಬಣ್ಣಾಗ ಬಾಳ್ತೊಂದು ಬಾಳ್ತೊಂದು ಪೋಪೇರು ಗುಂಡಿಗೆ ಪಾಡೋದು ಒಂಜಿ ಗುಂಡಿ ತಪ್ಪಕಂದು ಪೋಣಾಗ ಅಪ್ಪೆ ಸೈಕಲ್ದಾರ್ ಬತ್ತೀರು ಸೈಕಲ್ದಾರು ಲಾರಿದಾರಿಗೆ ನೆರ್ಪುಣಿ ದಾಣಂಬೆ ಸೈಪಣ ಮೆರ್ನ ಸೈಕಲ್ ಲಾರಿಗೆ ಎಡ್ತದು ಲಾರಿ ಕಂಪ್ಲೀಟ್ ಪಲ್ಟಿಯಾದ ಆಯ ಸೈಪೇಂದು ಮೆರ್ನ ಮನಸ್ಸು ಲಾರಿದಾರ್ ಈತ ಮಲ್ತೆರ್ನ ಕುಟುಂಬದಾಗಲಿ ಕುಂಟುಕು ಬೋಣು ಅಲ್ಲಿ ಪೋಡುಂದಾರೆ ಗೊತ್ತಿಚ್ಚಿ ಅಂಚಾದ ನೆರ್ಪುಣ ಸುಲಭ ಇತ್ತು ನೆಟ್ಟು ಸುಧಾರ್ತೊಂದು ಪೋಪುಣನೇ ಜೀವನ ಐಕೋಸ್ಕರ ಅವಕಾಶ ಕೊರ್ನ ಮಾತೆರೆಗ್ಲೆ ತಂಡದ ಪರವಾದ ಕೃತಜ್ಞತೆ ಸಲ್ಲಿಸ ಒಂದು ನನ್ನ ಜೋಕ್ಲೆಗೆ ಏರ್ಪೂರ ಕಾತೊಂದುಲ್ಲೆರಾಕ್ಲೆ ಪೂರ ಈ ವೇದಿಕೆಗೆ ಅವಕಾಶ ಕೊರ್ಲೆ ತಂಡದ ಕಲಾವಿದರಾದ ರವಿರಾಜ್ ಒಡಿಯೂರು ತೇಜಸ್ ಕಲ್ಲುಗುಂಡಿ ಸುಧನ್ವ ಕೃಷ್ಣ ಶರತ್ ಪೆರ್ಲ ನಿಗಲ ಮಾತೆರ್ನ ಶುಭ ಹಾರೈಕೆ ಎಂಗ್ಲ ಮಿತ್ತು ಇಪ್ಪಾಡು ಪಣ್ಪಡಂಜಿನ ಪಾತೆರ ದೊಟ್ಟುಗು ಸರ್ವೇರೆಗ್ಲ ಸೊಲ್ಮೆ ಸಂದ ಒಂದು ಕಾರ್ಯಕ್ರಮ ಮುಗಿತನದ ಚುಕ್ಕಿದಿ ಬಂದುಲ್ಲ ಶುಭರಾತ್ರಿ. ಜೋಕುಲ್ನ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಉಂಟು. ಸೊ ಈ ಒಂಜಿ ಈತ ಪುರ್ತು ನಿಕ್ಲಿ ಒಂಜಿ ಕಾರ್ಯಕ್ರಮನ